वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। नमो भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमं नरं चैव नरोत्तमं देवीं सरस्वतीं व्यासं देवीं सरस्वतीं व्यासं ततो जयमुदीरयेत्। ततो जयमुदीरये। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं भागवत सेवया भगवती उत्तमा श्लोके भगवती उत्तमा श्लोके भक्तिर्भवति नैष्टिकी। भक्तिर्भवति नैष्ठिके। हरे कृष्ण प्रभु जी। हरे कृष्ण वे हरे कृष्ण मातरेग्ला श्रीमद् भागवतम क्लास बत्तनंच नमात भगवत भक्तरेग्ला हरे कृष्ण जनम श्रीम ಅಷ್ಟಾದಶ ಪುರಾಣಲಿಡ್ ಸರ್ವಶ್ರೇಷ್ಠವಾಯಿನ ಪುರಾಣ అయిన ಭಾಗವತಂದ ವಿಷಯ ನಮ್ಮ ತೋಂದುಲ್ಲ ಟೈಟ್ಲ ಮೂಜಿನೇ ಸ್ಕಂದದ 20 ಆಜಿನ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲತತ್ವ म्हणजे ಇದೇನು ಕಪಿಲ ಭಗವಂತ ಆನ ಅಮ್ಮ అయిన ದೇವಹೂತಿ ಅಂತ म्हणजे ಅದು ಭಾರಿ ಪುರ್ಲುದ ವಿಷಯನ ಏರ್ತಿರಿಪಾವೆರ ಕಪಿಲ ಭಗವಂತಂದು ಮಾತೆಲ್ಲ ತಿರಿಯೋಡ ఆయన ಒಂಜೊಂಜರ್ದು ಎಂಚೆಂಚತೆ ಈ ಪ್ರಧಾನ ಎಂಚ ಬರ್ಪುನು ಅಂಚದ ಇದೇನ್ ತಿರಿಯುನನೆ ವಿಷಯನ್ ಪಂಡೆ ಈ ಜ್ಞಾನನ್ ಗೆತ್ತೊಂಡಗೆ ಆಕ್ಲಿ ಈ ಸಂಸಾರ ಬಂಧನ ಅಂತ ಬಿಡುಗಡೆ ಆಗ್ತದೆ. ಅಂಚದ ನಮ್ಮ ಕೂಡ ಈ ಭೌತಿಕ ಜಗತ್ತದ ಜನ್ಮಗೆ ಎప్పుడు ಪಡೆದಚ್ಚು ಈ ವಿಷಯ ಅರ್ಥ ಮಂತನ್ನ ಭಗವದ್ಗೀತೆಲ್ಲ ಕೃಷ್ಣ ಪಂಪರ ಅವು ಏರೇ ಆವಡ್ ಭಗವದ್ಗೀತೆಲ್ಲ ಪಂಪರ ಒಂದು ಜೀವ ಪ್ರಕೃತಿ ಬೊಕ್ಕ ಗುಣ ಈ ಗುಣತ್ತ ಪರಸ್ಪರ ಸಹಯೋಗಿಂಚಿನ ಆ ತತ್ವಜ್ಞಾನನ ಏರ್ ಅರ್ಥ ಮಂತೊಂದು ಅಕ್ಲು ಈ ದೇಹ ತ್ಯಾಗ ಮಂತನೆ ಬೊಕ್ಕ ಕುಡ ಮುಲ್ಪ ಪುಟ್ಟುಜರ ನಸ ಭೂಯೋಗಿ ಜಾಯತೆ ಅಂತ ಅಂತಾರೆ ಗೀತಲ್ಲವೇ ಜೊತೆ ಈ ವಿಷಯ ಪೂರ ಭಾಗವತ ನಮಗ್ ಫುಲ್ಲು ಡಿಟೇಲ್ ಆ ತಿರಿಪಾದ ಕೊಟ್ಕೊಂಡು ಅಂಚದ ದೇವಹೂತಿ ಇದೇನೆ ಪ್ರಶ್ನೆ ಕೇಂದಿತ್ತರು ಹೇ ಕಪಿಲ ಭಗವಂತ 25 ಕಾಲ ಅಂಚೆನೆ ಬೊಕ್ಕ ಐನು ಮತ್ತೆ ಪಂಚಭೂತ ಮಣ್ಣು ನೀರು ಸೂ ಗಾಲಿ ಆಕಾಶ ನಮ್ಮ ಕೊಡೆ 41 ಶ್ಲೋಕ ಮುಟ್ಟಿತು ತಂಚದ ಲಾಸ್ಟ್ 41 ಈ ಸೆಕ್ಷನ್ ಪ್ರಭುಪಾದ ಸಮ್ಮರಿ ಕೊಡ್ತಾರೆ ತಂಚದ ಇನ್ನಿತ ಕ್ಲಾಸ್ ನಮ್ಮ ಕಾರ್ಯ ಸೃಷ್ಟಿದ ಬಗ್ಗೆ ತೂರಲ್ಲ 51 52 53 ಐದು ದುಂಬು ನಮ್ಮ ಐಟು ದಾದ ತೂದಿತ್ತ ಅದೇ ಕೋಡೆದೆಟ್ಟು ಮಸ್ತ್ ಇಂಪಾರ್ಟೆಂಟ್ అయిన ವಿಷಯ ನಮ್ಮ ಚರ್ಚೆ ಮಂತಿತ್ತ ಆ ವಿಷಯ ಜಸ್ಟ್ ನಮ್ಮ ತೂಕಯನ್ನು ಮಾತಿರಿಗಳವರ ತೋಜಾವೆ PDF ಅವೇ ಐಟ್ ನಮ್ಮ ತಿರಿಯೋಡೈನ ವಿಷಯ ಮಸ್ತು ಅಂಚದ ಪ್ರಭುಪಾದ ಲಾಸ್ಟ್ ಬಾರಿ ಪುರ್ಲುಡ ಆ ವಿಚಾರನ ಮುಲ್ಪ ಸಾರಾಂಶವಾದ ಕೊಡ್ತದೆ. ಐನು ಅದೇ ಪಂಚಭೂತ ಮಣ್ಣು ನೀರು ಸೂ ಗಾಲಿ ಆಕಾಶ ಈ ಜಗತ್ತಾಯಿನ ಈ ಪಂಚಭೂತ ನಮಕ್ ಮಾತೆರೆಗ್ಲ ಗೊತ್ತುಬೋದು ಅಂಚದ
ಐಟ್ ಮುಲ್ಪ ಭೂಮಿಡ್ ಪೂರಲ ಉಂಡು ಪನ್ಪೇರ್ ತುಲೆ ಈ ಭಾವಾರ್ಥ ಪ್ರಭುಪಾದ ಪೂರ ಸಮ್ಮರಿ ನಮಕ್ ಕೊರ್ಪೇರ್ ತುಲೆ ಶಬ್ದ ಆಕಾಶದ ಕಾರಣ. ಶಬ್ದ ಇಂಚಿನ ಉಂಡು ಅದೇ ಆಕಾಶ ಇಜ್ಜಿನ ಸ್ಪೇಸ್ ಇಜ್ಜಿನ ಶಬ್ದ ಬರ ಸಾಧ್ಯನೇ ಇಜ್ಜಿ. ಆಕಾಶ ವಾಯುದ ಕಾರಣ. ಆಕಾಶ ವಾಯುದ ಕಾರಣ ಅಂಚತ್ತುಲೇನೆ ಪೂರ ಒಂಜೊಂಜೆ ಗುಣ ಬಾರಿ ಪುರ್ಲುಡ್ ವರ್ಣನೆ ಮನ್ಪರೆ ಭಾಗವತಾತ್ ಸ್ಪಷ್ಟವಾದ ಕಪಿಲ ಭಗವಂತ ಅಂಚದ್ ಇದೇನ್ ಪೂರ ವೇದ ವ್ಯಾಸರು ಈ ಭಾಗವತದ ಮೂಲಕ ನಮಕ್ ತೆರಿಪಾರೆ ಕಪಿಲ ಭಗವಂತ ಇದೇನ್ ಪೂರ ಪನ್ಪರೆ ಐನ ಟ್ರಾನ್ಸ್ಲೇಟ್ ಮಂತ್ ಪನ್ಪರೆ ಅಂಚದು ವಾಯು ಅಗ್ನಿದ ಕಾರಣ. ಅಗ್ನಿ ಜಲತ ಕಾರಣ ಬೊಕ್ಕ ಜಲ ಪೃಥ್ವಿದ ಕಾರಣ ಅದು. ಅಂಚದ್ ಬೊಕ್ಕ ಒಂಜೊಂಜೆಟ್ ಎಂಚಿಂಜಿನ ಗುಣ ಉಂಡು ಇರ್ತುಲೆ. ಆಕಾಶಡ್ ಶಬ್ದ ಮಾತ್ರ ಉಂಡು. ಆಕಾಶಡ್ ಎಂಚಿನ ಉಂಡು ಶಬ್ದ ಮಾತ್ರ ಉಂಡು. ವಾಯುಡು ಗಾಳಿಡ್ ಶಬ್ದ ಬೊಕ್ಕ ಸ್ಪರ್ಶ ಅವೇ ಗಾಳಿಡ್ ತರಂಗ ಉಂಡು ಅದೇ ಗಾಳಿಡ್ ಏತೋ ಸೌಂಡ್ ಉಂಡಿತ್ತೆ ಗಾಳಿ ಪೂರ ಸೌಂಡ್ ಉಂಡು ಕೊನು ಅವೇ ಅಂಚದ್ ಗಾಳಿಡ್ ಶಬ್ದ ಬೊಕ್ಕ ಸ್ಪರ್ಶ ಉಂಡು ಅದೇ ಗಾಳಿ ಬೀಜ ಎಂಚ ಗೊತ್ತಾಪ ನಮಕ್ ಸ್ಪರ್ಶದ ಮೂಲಕ. ಅಂಚದ್ ಆಕಾಶಡ್ ಒಂಜಿ ಗುಣ ಶಬ್ದ ಮಾತ್ರ. ಗಾಳಿಡ್ ರಡ್ ಶಬ್ದ ಬೊಕ್ಕ ಸ್ಪರ್ಶ ಅಂಚೆನೆ ಅಗ್ನಿಡ್ ಮೂಜಿ ಗುಣ. ಓ ಮತ ಶಬ್ದ ಸ್ಪರ್ಶ ರೂಪ. ಬೊಕ್ಕ ನೀರಿಡ್ ಏತ್ ಗುಣ ಉಂಡು ಪನ್ಪೇರು 4 ತುಲೆ ಶಬ್ದ ಸ್ಪರ್ಶ ರೂಪ ರಸ. ಅಂಚದ್ ಪೂರ ಗುಣಲ ಉಪ್ಪುನೆ ಭೂಮಿದ. ಅಂಚದ್ ಅಂಚಾಯ್ನ ಹೇಳಿದ ಭೂಮಿ ಬಾಕಿದ ತತ್ವದ ಪುರಾ ಗುಣತ ನಿಧಿ ಆದು ಇದು ಸ್ಪಷ್ಟವಾದ ಪನ್ಪೇರು ಪಣ ಭೂಮಿಡಿ 5 ಗುಣಲ ಉಂಟು. ಅವೇ ಅಂಚದ್ ಬಾಕಿದ ಪುರಾ ತತ್ವದ ಸಮಗ್ರ ರೂಪ ಭೂಮಿ ಪುರಾ 5 ತತ್ವಲೇನು ಹೊಂದುದುಂಡು. ಅಂಚದ್ ಜಲ 4 ಗುಣನ ಅಗ್ನಿ ಮೂಜೆನ ವಾಯು ರಡ್ಡೆನ ಆಕಾಶ ಒಂಜೆನ ಗುಣವಾಯಿನ ಶಬ್ದನು ಹೊಂದುದುಂಡು. ಅಂಚದ್ ಆಕಾಶಡ್ ಒಂಜಿ ಗುಣ, ಗಾಳಿಡ್ 2 ಗುಣ, ಅಗ್ನಿಡ್ ಮೂಜಿ ಗುಣ, ನೀರಿಡ್ 4 ಗುಣ. ಅಣ್ಣ ಭೂಮಿಡ್ ಪೂರ ಗುಣ ಅವೇ ಮಾತಾಡಿಗಳ ಅರ್ಥ ಈ ವಿಷಯ ಅರ್ಥ ಅನ್ಪಂಡ ಇದೇನು ಸಮ್ಮರಿ ಮಂತಾನೆ ತುಲೆ ನಾನು ಪಂಡ ಹೊರ ಓದೊಂದು ದಾಲ ಗೊತ್ತಾಗಲು ಇಂಚಿನ ಓದೊಂದು ಪೋಪ ಅಣ್ಣ ಭಾರಿ ವಿಸ್ತಾರವಾದ ಪಂಪೇರು ಪಂಡ ಒಂಜೆ ಅದೇ ಅಹಂಕಾರ ಅಡ್ಲ ನಮ್ಮ ತುಯ ಸಾತ್ವಿಕ ಅಹಂಕಾರ, ರಾಜಸಿಕ ಅಹಂಕಾರ, ತಾಮಸಿಕ ಅಹಂಕಾರ ಇದು ಒಂಜೊಂಜಿ ಎಂಚ ಆಪುಂಡು ಅತ್ತು ಸೂಕ್ಷ್ಮವಾಯಿನ ವಿಷಯನ ಪೂರ ಭಾಗವತ ತುಲೆ ನಮಗ್ ಸೈನ್ಸ್ ಇಡ್ಲಂದು ಗೊತ್ತಾಗ್ತದೆ. ಭಾಗವತದ ಎದುರು ಸೈನ್ಸ್ ಫೈಲ್ ನೆಟ್ ಪೂರ ಉಂಡು. ಶಾಲೆಗೆ ಪೋದು ಕಲ್ಪುಂಡು ಇಚ್ಚು ಮೂಲೆ ಕೊರ್ತಿರು ಪೂರ ಶಾಸ್ತ್ರದ ಪೂರ ಜ್ಞಾನ ಉಂಡು. ಭೌತಿಕಲ ಉಂಡು, ಆಧ್ಯಾತ್ಮಿಕಲ ಉಂಡು. ಐಕೆ ಈಶಾವಾಸ್ಯ ಉಪನಿಷತ್ ಪನ್ಪುನೆ ಅದೇ ವಿದ್ಯೆ ಅವಿದ್ಯದ ಡಿಫರೆನ್ಸ್ ಪನ್ಪೇರು ಎನ್ಮ ಒರ್ಂಬ 10-11 ಮೂಜಿ ಶ್ಲೋಕದ್ದು ಕ್ಲಿಯರ್ ಆದ ಪನ್ಪು ಒಕ್ಕಲ ಕೆಲ ಉಂಡು ಸಂಭೂತಿ ಅಸಂಭೂತಿದೆಲ್ಲ ಪನ್ಪೇರು 12, 13, 14 ಶ್ಲೋಕ ಅಂಚೆ ನಮ್ಮ ಪೂರೆಲ್ಲ ತೆರಿಯೋಡು ಪನ್ಪೇರು ಪಂಡ ಪಂಡ ನಮ್ಮ ಈಶಾವಾಸ್ಯ ಉಪನಿಷತ್ತದ 11 ಬೊಕ್ಕ 14 ಮಂತ್ರ ತೂಂಡ ಆಲ್ಮೋಸ್ಟ್ ಸೇಮ್ ಉಂಡ ಇಟ್ ಪೂರ ವಿಷಯ ಎಲ್ಲ ನಮ್ಮ ಕಲ್ಪೋಡು ಪನ್ಪ. ಭೌತಿಕದ ಬಗ್ಗೆ ಎಲ್ಲ ನಮ್ಮ ತೆರಿಯೋ ನೋಡಿಗೆ ಆಧ್ಯಾತ್ಮಿಕದ ಬಗ್ಗೆ ಎಲ್ಲ ತೆರಿಯೋ ನೋಡಿ. ಶಾಸ್ತ್ರ ಡೋಲ ಪನ್ಪುಜರು ಭೌತಿಕದ ಬಗ್ಗೆ ಕಲ್ಪೋರ್ಚಿ ಶಾಸ್ತ್ರಡೇ ಕೊರ್ಪೇರು ಭೌತಿಕದ ಜ್ಞಾನ ಅದೇನು ಪೂರ ಭೌತಿಕದ ಜ್ಞಾನ ಅದೇ ಸೈನ್ಸ್ ತಿತೆ ಸೈನ್ಸ್ಡ್ ನಮ್ಮ ಕಲ್ಪ ಮ್ಯಾಟರ್ದ ಬಗ್ಗೆ ಮ್ಯಾಟರ್ದ ಬಗ್ಗೆ ಕಲ್ಪ ಅಂಡ ಭಗವದ್ಗೀತಾ ಭಾಗವತಂ ಏತ್ ಡೀಟೇಲ್ ತುಲೆ ಮ್ಯಾಟರ್ ಪಂಡ ದಾದ ಅವು ಎಂಚ ಆಪುಂಡು ಇದೇನ್ ಸೈನ್ಸ್ ಇಡ್ ಕಲ್ಪ ಹೌದು ಆತ್ ಡೀಟೇಲ್ ಆದ ನಮ್ಮ ಶಾಸ್ತ್ರ ತಿರುಗೋದು ಪ್ರತಿಯೊಂದು ವಿಷಯ ಐಕೋಸ್ಕರ ಇದನ್ನ ತಿರುಗೋದು ನಮಗ್ ಕಲ್ಪ
ಇಂಚಿನ ಗೆಹರ ಜ್ಞಾನ ತುಲೆ ಮೂಜಿನ ಸ್ಕಂದ ಭಾಗವತಂ ಪಂಡಿತು ಸೃಷ್ಟಿದ ಬಗ್ಗೆ ಅದೇ ಏತ್ ಡೀಪ್ ನಾಲೆಡ್ಜ್ ಅಂಚದ ಮುಲ್ಪ ಈತ್ ನಮ್ಮ ತುಯ್ಯ ಐತೆ 33ನೇ ಶ್ಲೋಕದ ಬತ್ತನ 41ನೇ ಶ್ಲೋಕ ಮುಟ್ಟ ಅವು ಮೈನ್ ಅದು ಐನೆತ ಗುಣಾಂಶನ್ ಪಂದ್ನೆ ಐಕೆ ರಿಪೀಟ್ ಪಂದ್ನೆ ಈ ತಾಲ ನೆನೆ ಪುರಿಯಡ ಅಪ್ಪಗ ಓದುನಾಗ ಚೂರಲ್ಲ ಅರ್ಥ ವರಟ್ಟನ್ ಬಾಪುಜಿ ನಮ್ಮ ಅವೇ ಪಂಡ ಈತು ವಿಷಯ ಉಂಟು ಅದೇ ರುಚಿಟಿ ನೆಟ್ ಟೈಪ್ ಉಂಡು ಪನ್ಪೇರು ಪೂರ ಪನ್ಪೇರು ಸುಮಾರು ಪಂಡೇರು ನೆಟ್ ಸುಮಾರು ವಿಷಯ ಪಂಡೇರು ಒಂಜಿನತ್ತು ಮಸ್ತ್ ವಿಷಯ ಉಂಡು ನೆಟ್ ಅಂಚದು ಐನು ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಈ ಐನೆತ ಗುಣಾಂಶನ್ ಮೈನ್ ಪಂಡೇರು ಐಕೋಸ್ಕರನೇ ಪ್ರಭುಪಾದ್ ಮುಲ್ಪ 41 ಐನ ಸಮ್ಮರಿ ಮಂತ್ರ ಸಾರಾಂಶ ರೂಪ ಆ ಗುಣ ಅಂಚದ ಗಾಳಿಡ್ ಏತು ಗುಣ ಉಂಡು ಆಕಾಶಡ್ ಒಂಜಿ ಗುಣ ಅದೇ ಗಾಳಿಡ್ 2 ಗುಣ ತೂಟು ಮೂಜಿ ಗುಣ ಬೊಕ್ಕ ನೀರಿಡ್ 4 ಗುಣ ಬೊಕ್ಕ ಭೂಮಿಡ್ 5 ಗುಣ ಅವೇ ಭಾವಾರ್ಥ ಓದೋಡ ಹೊರ ಓದನು ಗೊತ್ತಾಪುಜಿ ಆಕಾಶಡ್ ಶಬ್ದ ಮಾತ್ರ ಉಂಡು ಗಾಳಿಡ್ ಶಬ್ದ ಬೊಕ್ಕ ಸ್ಪರ್ಶ ಉಂಡು ಅಗ್ನಿಡ್ ಶಬ್ದ ಸ್ಪರ್ಶ ರೂಪ ಉಂಡು ಅಂಚೆನೆ ನೀರಿಡ್ ಶಬ್ದ ಸ್ಪರ್ಶ ರೂಪ ರಸ ಅಂಚದು ಭೂಮಿಡ್ ಬಾಕಿದ ಐನ್ಲ ಉಂಡು ಶಬ್ದ ಸ್ಪರ್ಶ ರೂಪ ರಸ ಗಂಧ ಪುಣ್ಯೋ ಗಂಧ ಪರಿಮಳ ಭೂಮಿಡ್ ಅವೇ ಅಂಚದು ಈ ಐನು ಭೂಮಿಡ್ ಪೂರಲ ಉಂಡು ಐನೇ ಮುಲ್ಪ ಪ್ರಭುಪಾದರೆ ನಮಗ್ ಸ್ಪಷ್ಟವಾದ ಪನ್ಪೇರು ಅಂಚದು ಇದನ್ನು ತುಂಡ ನಮಗ್ ಸ್ಪಷ್ಟವಾದ ಗೊತ್ತಾಕೊಂಡು ಅವೇ ಅಂಚ ನಾವು ನೆಕ್ಸ್ಟ್ ವಿಷಯಕ್ಕೆ ಹೋಗಿ ಕಾರ್ಯ ದ ಸೃಷ್ಟಿ ಐನ ಮುಲ್ಪ ತಿರಿಪಾವೆರ ಕಾರ್ಯ ಸೃಷ್ಟಿ ಅಂಚ ಶ್ಲೋಕ 5 ಅವೇ ಅಂಚದು ಮಾತೆರೆಗ್ಲ ಗೊತ್ತುಂಡು ಇತ್ತೆ ಅಧಿಕ ಮಾಸ ಅದೇ ಅಧಿಕ ಮಾಸಡ್ ಅದೇ ಏಕಾದಶಿ ಅವು ಮಸ್ತೊಂದು ಆಯ್ನಗೆ ರಡ್ಡು ಏಕಾದಶಿ ಅಂಚನೆ ಅಂಚದು ಎಲ್ಲಂಜಿ ಎಲ್ಲೆ ಅದೇ ಎಲ್ಲ ಏಕಾದಶಿ ಬರೋನುಂಡು ಅದೇ ಓ ಏಕಾದಶಿ ಪರಮ ಅದೇ ಬೇತೆ ಬೇತೆ ಪಡ ಒಂಜತ್ ಕೆಲವು ಪುರಾಣ ಪಂಪೇರು ಸ್ಕಂದ ಪುರಾಣ ಬರ್ಕೊಂಡು ಎಲ್ಲದ ಏಕಾದಶಿತ ಮಹಿಮೆ ಭವಿಷ್ಯೋತ್ತರ ಪುರಾಣ ಬರ್ಕೊಂಡು ಅಂಚೆನೆ ಪದ್ಮ ಪುರಾಣ ಅವೇ ಅಂಚೆ ನಮಗೆ ತೂಕ ಬಯ್ಯದ ಕ್ಲಾಸ್ ಡಿಸ್ಕಷನ್ ಮಾಡ್ತೇವ ಅವೇ ಅಂಚದ ಏಕಾದಶಿ ಇರ್ಲ ಮಿಸ್ ಮನ್ಪೆರ ಬಲ್ಲೆ ಅವತ್ತೊಂದು ಅಧಿಕ ಮಾಸದ ಮಸ್ತ್ ಬಾರಿ ಡಿಟೇಲ್ ಸುಮಾರು ಸ್ಟೋರಿ ಬರ್ತಾರೆ ಒಂಜೊಂಜು ಪುರಾಣದ ಒಂಜೊಂಜು ಬರ್ತಾರೆ ಅವೇ ಅಂಚದ ಏಕಾದಶಿ ಅದೇ ಏಕಾದಶಿ ಪಂಡ ನಮ್ಮ ಪಂಡ ಅವು ದೇವರಿಗೆ ಮಸ್ತ್ ಇಷ್ಟವಾಯಿನ ದಿನ ದಶಮಿ ಏಕಾದಶಿ ದ್ವಾದಶಿ ಮೂಲ ಇಷ್ಟನೇ ಅಂಡ್ ಐಟ್ ಏಕಾದಶಿ ಐನು ವ್ರತತ್ತ ರಾಜ ಅಂತ ಪಂಪೇರು ಪುರಾಣ ಬೇತೆ ದೊಡ್ಡ ಪುರಾಣ ಕಲ್ತ ಸುಮಾರು ಬೇತೆ ಬೇತೆ ಶಾಸ್ತ್ರ ಪಂಪೇರು ಪೂರ ಹೆಚ್ಚಿನ ಶಾಸ್ತ್ರ ತೆರಿಪಾವಣಿ ಏಕಾದಶಿತ ಮಹಿಮೆ ಅಂಚದ ಏಕಾದಶಿ ವ್ರತ ನಮ್ಮ ಏರ್ಲ ಬುಡ್ರೆ ಮಲ್ಲಿಗೆ ಮಾತೆರ್ಲ ಏತ್ತು ಶ್ರದ್ಧಾ ಭಕ್ತಿಡ್ ಪತ್ತು ಆತೇಟ್ ಅವೇ ಬಯ್ಯದ ಕ್ಲಾಸ್ ನಮ್ಮ ತುಕೇನಿ ಸ್ಕಂದ ಪುರಾಣ ಕಲ್ಪಗ ದಯಪಂಡ ಬಾಕಿ ಪುರಾಣ ತೆರಿಪಾಂಡು ಸ್ಕಂದ ಪುರಾಣ ಅಂತ ಡಿಟೇಲ್ ಆದ್ ಪನ್ಪ ಅವೇ ಬೇತಲ್ ಬಂದ್ಬಂದು ಭವಿಷ್ಯೋತ್ತರ ಪುರಾಣ ಪದ್ಮ ಪುರಾಣ ಪೂರ ಪರಮ ಏಕಾದಶಿತ ಮಹಿಮೆನ್ ಪಂಪ ಪಾಂಡವನ ಸ್ಟೋರಿ ಬರ್ಕೊಂಡು ಒಂಜಿ ರಾಜನ ಸ್ಟೋರಿ ಬರ್ಕೊಂಡು ಕಾಂಪಿಲ್ಯ ನಗರದ ಸುಮಾರು ಅವೇ ಅಂಚದ ಏಕಾದಶಿನ ಮಾತೆಲ್ಲ ಶ್ರದ್ಧಾ ಭಕ್ತಿ ಪತ್ತು ಅಂಚದ ಅವು ತುಲಿ ಆತ್ ನಮ್ಮನ್ನು ಪ್ಯೂರಿಫೈ ಮಾಡ್ತು ಏಕಾದಶಿ ವ್ರತ ಒಂಜಿ ಅವನಿಗೆ ನಮ್ಮನ್ನು ದೇವರನ್ನ ಲೋಕ ಕೊನೆಯರ ಇನ್ ಪದ್ಮ ಪುರಾಣ ಸ್ಪಷ್ಟವಾದ ಮಾಡ್ತಾರೆ ಮೂಜಿ ಲೋಕಡ್ಲ ಏಕಾದಶಿದ ಮಲ್ಲ ವ್ರತ ಇಜ್ಜಿ ಐಟ್ 10 ದೋಷ ಇತ್ತಂಡಲ್ಲ ಅವು ನಮ್ಮನ್ನ ವೈಕುಂಠಗ ಸಾಧಿ ತೋಜಾಂಡು
ದೇವೇರ್ ನಾಡೆಲ್ಲ ತುಂಬ್ಕೊಂಡು ದೇವೇರ್ ನಮನ್ ಭಕ್ತರು ಪಂಡದ ಸ್ವೀಕಾರ ಮನ್ಪೇರೊಂದು ವರಹ ಪುರಾಣ ಅದೇ ಜೊತೆ ಅದಕ್ಕೋಸ್ಕರ ನೆನಪು ಅಂತಲೇ ಮಾತೆರಿಗಳ ಗೊತ್ತುಬೋಡು ಎಲ್ಲೆ ಬರ್ಪುನ ಏಕಾದಶಿ ಪರಮ ಪುದರ್ಡೆ ಗೊತ್ತಾಪ ಮಕ್ಕಳ ಬೇತೆ ಬೇತೆ ಪುದರ್ ಉಂಡು ಒಂಜೊಂಜಿ ಪುರಾಣ ಪನ್ಪುನು ಅನ್ನ ಮೈನ್ ಅದು ಪರಮ ಏಕಾದಶಿ ಪಂಪ ಅದೇ ಮಂಚದು ಆಯ್ತ ಬಗ್ಗೆ ನಮ್ಮ ಬಯ್ಯದ ಕ್ಲಾಸ್ ನಮ್ಮ ಕಲ್ಪುಗ ಅದೇ ಇಂಚದ್ ಮಾತ ಹೊಸ ಭಕ್ತರು ಪೂರ ಎಲ್ಲ ಪತ್ತೋಡು ಇಂಚ ಪತ್ತೋಡು ಮಾತನ ಮತ್ತು ಕಂಚದ ಹೆಚ್ಚಿನ ಭಕ್ತರಿಗೆ ಗೊತ್ತುಂಡು ಸೀನಿಯರ್ ನಕ್ಲೆ ಮಾತೆರೆಗ್ಲ ಗೊತ್ತುಂಡು ಹೊಸ ಭಕ್ತರಿಗೆ ಅದೇ ಮಕ್ಕಳು ಪತ್ತೆರೆ ಸ್ಟಾರ್ಟ್ ಮಾಡ್ಬೋದು ಇಂಚದು ಅವತ್ತಂದೆ ಅಧಿಕ ಮಾಸಾಡ್ ತಿಕ್ಕೊಂಡು ಆಯ್ತ ಪುಣ್ಯ ಭಯಂಕರ ರಡ್ಡು ಮುರಂದಲ್ಲ ಇನ್ ಎಲ್ಲೆ ಬರ್ಪುನಲ್ಲ ಅವ್ರಡ್ಲ ಅಧಿಕ ಮಾಸಾಡಿ ಬರ್ಪುನ ಇಲ್ಲ ಅದೇ ಅಂಚದ ಇತ್ತೆ ನಮ್ಮ 5ನೇ ಶ್ಲೋಕ ತೂಕ ನೇಟದಾದ ಪಂಪ ಕಪಿಲ ಭಗವಂತ ಏತಾನಿ ಅಸಹ್ಯತ್ಯ ಯಥಾ ಮಹತ್ ಆದೀನಿ ಸಪ್ತ ವೈ ಕಾಲ ಕರ್ಮ ಗುಣ ಉಪೇತ ಜಗತ್ ಆದಿ ಉಪಾವಿಶತ್ ಏತಾನ್ಯ ಸಂಹತ್ಯ ಯಥಾ ಮಹದಾದೀನಿ ಸಪ್ತ ವೈ ಕಾಲ ಕರ್ಮ ಗುಣೋಪೇತೋ ಜಗದಾದಿರುಪಾವಿಶತ್ ನಾನು ವರ ಪನ್ಪೆ ಬೊಕ ಮಾತೆಲ್ಲ ಶ್ಲೋಕ ಪನ್ಕ ಅದೇ ನಮ್ಮ ಕೊಡೆಲ್ಲ ತುಜ ಅಂಚಾದ ಒಂಜಿ ಶ್ಲೋಕ ಪಂಡಲ್ಲ ಆತ್ತ ಇಟ್ಟು ನಮ್ಮ ಪಾಪನಾಶ ನಮ್ಮನ್ ಶುದ್ಧ ಮನ್ಪುನ ಪಡೆ ಯಾಪ ಪಂಡ ಏತ ಶ್ರದ್ಧಾ ಭಕ್ತಿರ್ದು ಪನ್ಪನ ಅದೇ ಏಕೇಕಕ್ಷರಂ ಪುಂಸ ಮಹಾಪಾತಕನಾಶನಂ ಒಂಜೊಂಜಿ ಅಕ್ಷರಗಳ ಆತ್ಮ ಶಾಸ್ತ್ರ ಪಂಡ ಶ್ರುತಿ ಸ್ಮೃತಿ ಹರೇರಾಜ್ಞಾ ಅಂತ ಪಂಪ ದೇವೇರ್ನ ಆಜ್ಞೆಗೆ ಅದೇ ಅಯ್ ನಮ್ ಪಂಪುನೇಡ್ದು ಕೇನುನೇಡು ನಮ್ಮ ಅಂತಃಕರಣ ಶುದ್ಧಿ ಆಗ ಅದಕ್ಕೋಸ್ಕರ ಕೇನೋಡು ಕಲ್ಪೋಡು ತೆರೆಯೋಡು ಜೀವನ ಸಾರ್ಥಕ ಮನ್ಪೊಡದೆ ಮುಲ್ಪ ನಮ್ಮ ಏತ್ ಕಲ್ತದಲ್ಲ ಭೌತಿಕ ವಿದ್ಯೆ ನೂದೇಟು ನೂದು ಮಾರ್ಕದೆತ್ತಿಲ್ಲ ಸೈನಾಗ ಮಲ್ಲ ಸೊನ್ನೆ ತಿಕ್ಕೊಂಡು ಮನ್ಪೊಡ అయినా ಉಲ ಮಂತಿಗೆ ನಾವು ಅದೇ ಅಂಜದು ಎತ್ತೇ ಇತ್ತಂಡಲ್ಲ ಅದೇ ಇದು ಫಾರ್ಮುಲಾ ಉಂಟು ಅದೇ ಮಾತೆಲ್ಲ ಗೊತ್ತುಂಟು ಎವ್ರಿಥಿಂಗ್ ಮೈನಸ್ ಕೃಷ್ಣ ಈಕ್ವಲ್ ಟು 0 ಪೂರ ಭೌತಿಕ ಮಸ್ತ್ ಬಂದ ದೇವರ ಇಜ್ಜರ್ ನಮ್ಮ ಜೀವನ ದೇವರ ನಮಗೆ ದಾಲ ತೆರೆಯೊಂದಿಲ್ಲ ತಾದ ಮಂತಲ್ಲ ನೀರಿಡು ಹೋಮದಿ ಮುಂಚೆ ಯಮರಾಜರ ಕೇನು ಬೇತೆ ಇಂಚಿನೆಲ್ಲ ಕೇನು ಜನ 100 ವರ್ಷ ಮಂತತ್ತ ಮಾರೆ ಮುಲ್ಪ ಶತಮಾನೋತ್ಸವ ಅದೇ ಹೇಗೆ ದಾಸರ ಭಜನೆ ಎಲ್ಲ ಬಂತು ರವಿನಂದನ ಕೇಳಿದ ಕುತ್ತರ ಕೊಡೆ ಸರಕು ಒಂದಾವುದಿಲ್ಲವಯ್ಯ ರವಿನಂದನ ಪಡೆ ಯಮರಾಜ ಕೇಳ್ಬೇಡಿ 100 ವರ್ಷ ಬದುಕಿಯತ್ತದಾದವಂತ ಉತ್ತರ ಕೊಡ್ರೆ ದಾರೆ ತರೆ ಅಡಿಕಬಾರ್ದು ಉಂಟುಡಾತು ಅದೇ ಅದಕ್ಕೋಸ್ಕರ ನಮ್ಮ ದೇವರನ ಬಗ್ಗೆ ಕೇನೋಡು ಕಲ್ಪೋಡು ತೆರೆಯೋಡು ಜೀವನ ಸಾರ್ಥಕ ಪುಣ್ಯ ಇಟ್ಟು ಅದೇ ಆಧ್ಯಾತ್ಮಿಕ ವಿದ್ಯೆಗೆ ತೊಂಡನೆ ಮನುಷ್ಯ ಜನ್ಮ ಸಾರ್ಥಕ ಅದೇ ತತ್ವನ್ ಪುರ ಪಂತರು ಭಾಗವತಡ್ ಬರ್ಪುಣು ಭಗವದ್ಗೀತಡ್ ಬರ್ಪುಣು ಜ್ಞಾನಗೀತದಾಯ ಮಹತ್ವ ಕೊಡ್ತೇವೆ ಅದೇ ಅಂಚ ಶಾಸ್ತ್ರ ಇದೇನು ಪುರ ಸ್ಪಷ್ಟವಾದ ಮಧ್ವಾಚಾರ್ಯ ಎಲ್ಲ ಪಂಪಡ ಸ್ಪಷ್ಟವಾದಿದೆ ಅವೇ ಅಂಚದ ನನ್ನ ವರ ಶ್ಲೋಕ ಪನ್ಪೆ ಬೊಕ ಮಾತೆಲ್ಲ ಈ ಶ್ಲೋಕನ್ ಪನೋಡವೆ ಮಾತೆಲ್ಲ ಪನ್ಪನೆ ಬಟ್ ಏರೆಗ್ ಕೆಲವರಿಗೆ ಇಂಚ ಶ್ಲೋಕ ಪನ್ಯಾರ ಅಪ್ಪಿತ್ತೆ ನಮ್ಮ ರೆಗ್ಯುಲರ್ ಶ್ಲೋಕ ಅದೇ ಆಯ್ತು ಅಂಡ್ ಆಲ್ಮೋಸ್ಟ್ ಹೆಚ್ಚಿನ ಪನ್ಪೇರು ಬಾರಿ ಖುಷಿತ ವಿಷಯ ದುಂಬುದೇರ್ದಂತೂ ಮಸ್ತ್ ಇಂಪ್ರೂವ್ ಆಗ್ತಾರೆ ಇಚ್ಚಿನ ಭಕ್ತರಿಗೆ ಶ್ಲೋಕ ಪನೆಲ್ಲ ಅಂತ ಈಸಿ ಆಗ್ತದೆ ಅದೇ ಪಂಡ ಮತ್ತೆ ಕಷ್ಟದ ಶ್ಲೋಕ ಪಂಡದು ಬಾಕಿ ಶ್ಲೋಕ ಬಾರಿ ಶ್ಲೋಕಗಳು ಪನ್ಪೇರು ಬಾರಿ ಎಡ್ಡೆ ವಿಷಯ ಖುಷಿತ ವಿಷಯ ತುಲೆ ಅಂಚ ನಮ್ಮ ಪಂತಜಿನ ಕಲ್ತಜಿನ ನಾವು ಅಲ್ಪನೇ ಇತ್ತದ ಅದೇ ಪಂಡೇಟ್ ಬತ್ತನೇಟ್ ನಮ್ಮ ಮಿತ್ತು ಬರ್ಪ ಖಂಡಿತ ಮಾಡ್ಲ ಅದೇ ನಮ್ಮ ಸ್ಟೆಪ್ ದಿಯೋಡು ఒక ದೇವರ ನಮ್ಮನ ದೀಪ ಅದೇ ಅದು ನಮಗೆ ಹೆಲ್ಪ್ ಅನ್ಪೇರ ತೂಪೇರ್ ನಮ್ಮ ಏತು ಮೆಹನತ್ ಬರ್ಪ ನಮ್ಮ ಪ್ರಯತ್ನ ಮಾಡ್ತಾರೆ
ನಮ್ಮ ಪ್ರಯತ್ನ ಮಂತನ ಖಂಡಿತ ನಮಕ್ ಜೀವನ ಮಿತ್ತು ಬರ್ರೆ ಆಪು ನಮ್ಮ ಪ್ರಯತ್ನ ಮಸ್ತ್ ಇಂಪಾರ್ಟೆಂಟ್ ದೇವರಾಯಿನ್ ತೂತಾನ ಐಕ ಅನುಸಾರವಾದ ನಮಕ್ ಅನುಗ್ರಹನ್ ಮಂತೆ ಐಕೆ ಕೃಷ್ಣ ಗೀತಡ್ ಪನ್ಪುನೆ ಏ ಯಥಾ ಮಾಂ ಪ್ರಪದ್ಯಂತೆ ತಾಂ ಸತೈವ ಭಜಾಮ್ಯಹಂ ಏರಿ ಎಂಕೆ ಇಂಚ ಶರಣಾಪೆರು ಅದೇ ಅಂಚೆ ಯಾನ್ ಅಕ್ಲೆಗ್ ಅನುಗ್ರಹ ಮಂತೆ ನಮ್ಮ ಭಕ್ತರ್ನ ಸಂಗಡ್ ಬತ್ತನಂತೂ ಈಸಿ ಬಂಗನೆ ಇತ್ತು ಭಕ್ತರ ಸಂಗಡ್ ಬತ್ತ ನಮ್ಮ ಪ್ರಗತಿ ಉಂಡತೆ ನಮ್ಮ ಒರೇ ಕುಳ್ಳೋದು ಮಂತನಲ್ಲ ಅತ್ ನಮ್ಮ ಪ್ರೋಗ್ರೆಸ್ ಅವಯ ಅಂಡ ಭಕ್ತರ ಸಂಗಡ್ ಬತ್ತ ನಮ್ಮ ಭಕ್ತಿ ಮಂತ ನಮ್ಮ ಪ್ರಗತಿ ಉಂಡತೆ ಬೇಗ ಅಪ್ಪನ ಇದೇನ್ ರೂಪ ಗೋಸ್ವಾಮಿಲ ಪಂತ ಭಕ್ತನ ಸಂಗಡ್ ಬತ್ತ ನಮ್ಮ ಕಲ್ಪೋಡು ತಿರಿಯೋ ನೋಡುವಾಗ ಅವಾಗ ನಮಕ್ ದುಂಬು ಬರ್ರೆ ಸುಲಭ ಆಪುಂಡು ಜೀವನ ಇಜಿನ ಈ ಭೌತಿಕ ಸಮಾಜ ನಮ್ಮ ತುಪ್ಪದೆ ಪೂರೆಲ್ಲ ದಾಲ ಗೊತ್ತಿ ಜನಕ್ಕೆ ಅದೇ ಅಕ್ಲೆ ಓಕೆನ್ಲೆ ದಾಲ ಗೊತ್ತಿಜ್ಜಿ ಶೂನ್ಯ ದೇವರ್ನ ವಿಷಯ ಅಕ್ಲೆ ಝೀರೋ ಅದೇ ಒವೆಟ್ ಮಿತ್ತು ಬೋರ್ಡ್ ಐಟ್ ಝೀರೋ ಕಲಿಯುಗಡವೆ ಪುರಾಣ ಪನ್ಪುಂಡು ಧರ್ಮ ಬೊಕ್ಕ ದೇವರ್ನ ಆಶಯ ಬುಡ್ದು ಬದುಕುನಕ್ಲೆ ಕಲಿಯುಗದ ಧರ್ಮ ಬರ್ತಿ ಬಂದ ಧರ್ಮ ಮನ್ಪೇರು ತೋಜಾರೆ ಮಾತ್ರ ಅವು ಧರ್ಮ ಅತ್ತ ನಿಜವಾದ ಕಪಟ ನಿಜವಾದ ಅಕ್ಲೆಗೆ ಇಜ್ಜಿ ಅದೇ ದೇವಸ್ಥಾನಕ್ಕೆ ದಾಯ ಪೋಡು ಬಣ್ಣ ಕೆಲವು ಹೆಚ್ಚಿನ ಲಂಚನೆ ತೋಜಾರೆ ಪೋಪ್ನೆ ಅಲ್ಲ ಒಂಜಿ ಧಾರ್ಮಿಕೆ ಮತ್ತೆ ಒಂದೊಂದು ಕಲಿಂಕ ದುರ್ಯೋಧನ ಪಂಡಿತರು ಈ ದಾಯ ಪಂಡ ಈ ಧರ್ಮ ಮನ್ಪೋಡು ದಾನ ಮನ್ಪೋಡು ತುಮಸ ದಾಯ ಮನ್ಪೋಡು ಗೊತ್ತುಂಡ ಪಂಡ ಈ ಮನ್ಪುನ ಅಧರ್ಮನ್ ಮುಚ್ಚೆರೆ ಪಿರ ಹೊಡ್ದು ಬೋಂಡೆ ಈ ಎತ್ತಲ ಅನ್ಯಾಯ ಮನ್ಪುಲ ಜನಕ್ಲು ಪನ್ಪೇರ್ ಜನಕ್ಲು ನಂಬರಿ ಅಂಚಿನ ದಾನ ಕೊರ್ಪೇರಿ ಅಂಚಿನ ದೇವಸ್ಥಾನ ಪೋಪೇರಿ ಅಂಚಿನಕ್ಲಿ ಈ ನಿಕ್ಲೆಗದಲ್ಲ ಮಿಸ್ಅಂಡರ್ಸ್ಟ್ಯಾಂಡ್ ಆತ ದುರ್ಯೋಧನನ ಗುರು ಕಲಿಂಕ ಅಂದ್ ಆಯ ಪಂಡದ ಕೊರ್ಪುಂಡು ಅದೇ ನಾವು ಕುದಿಕ್ಕನ ಕತೆ ನೆನಪಾವ ಮಾತೆರೆಗ್ಲಿ ಅದೇ ಕುದಿಕ್ಕನ ಕತೆ ಬಂದಾಗ ಆಯ ಬಾರಿ ಮಂಡೆಗೆ ಹೋಗ್ಪುಂಡು ದುರ್ಯೋಧನ ಮೋಸನೇ ಮನ್ಪೋಡು ಸಾಮ ದಾನ ಭೇದ ದಂಡ ಪ್ರಯೋಗವಂತ ಅದೇ ಅಂಜದು ಅಂಚಾರು ಸುಮಾರು ಪಡೆದು ಕೊಡ್ತಾರೆ ಪಂಡ ದುಷ್ಟವಾಯಿನ ನೀತಿ ಪುರ್ಚನ ಮಾರ್ಗದರ್ಶನ ನೆಟ್ಟು ಆಯೆ ನಾಶದ ಅಡೆನೆ ಪೋಪೆ ಅವೇ ನಮ್ಮ ದೇವಸ್ಥಾನ ಪೋಯಿಟ್ಟಿಗೆ ಮಾತೆಲ್ಲ ಭಕ್ತರ ಅವೇ ಎಷ್ಟೋ ಜನ ಪೋಪೆರೆ ಜನಕ್ಕೆ ಲಂಚಿನ ಮಾಡ್ತಿ ದೇವಸ್ಥಾನ ಪೂರ ಪೋಪೆ ಅಂಜದ್ ಪೂರ ದೇವಸ್ಥಾನ ಪೋಯೊಟ್ಟಿಗೆ ದೇವರ ನಡೆ ಪೋಪಿದೆ ಅದೇ ದೇವರನ ಪರಿಚಯನ ಎಂಜಿನ ಅದೇ ದೇವರು ಏರಾದುಲ್ಲೇ ದಾಯ ದೇವಸ್ಥಾನ ಪೋಡು ಅದೇ ದೇವರಿಗೆ ಎಂಚ ಕೈ ಮುಗಿಯೋಡು ಅವೇ ಗೊತ್ತಿಲ್ಲ ಎಷ್ಟು ಜನ ಮಾತೆಲ್ಲ ಪೋಪೇರ್ ನಾವೆಲ್ಲ ಪೋಪ ಅಂಚತ್ತೀವಿ ನಮ್ಮ ತಿರಿದು ಪೋಡಿಗೆ ದೇವರ ಅಪಗನೆ ನಮ್ಮ ದೇವಸ್ಥಾನ ಪೋಯಿನ ಸಾರ್ಥಕ ಅದೇ ಅಜ್ಞಾನಡ್ ಪೋಂಡ ಅಜ್ಞಾನಡ್ ಬಂತು ನೀತದೆ 3ನೇ ಕ್ಲಾಸ್ ಪಂಡಿತ ಪಂಡ ಎಕ್ಸಾಮ್ಗು ಓದಂದೆ ಪೋಯಿನ ಸ್ಟೂಡೆಂಟ್ ಲೆಕ್ಕ ಅದೇ ಎಕ್ಸಾಮ್ ಪೋತೆ ಬರೆಪನೆ ಹೆಂಚಿನ ಕ್ವಶನ್ ಬರೆಪು ಕಲ್ತನತೆ ಕಲ್ತು ಪೋಯಿನ ಸ್ಟೂಡೆಂಟ್ ಅಂಡ ಆಗ ಮಾರ್ಕ್ ಕಲ್ಪನೆ ಪೋಯಿನಕ್ಲೆಗ್ ಮಾರ್ಕ್ ತಿಕ್ಕುಜಿ ಅಂಚೆನೆ ನಮ್ಮ ದೇವಸ್ಥಾನಗಳಂಚೆನೆ ತೆರಿದು ಪೋಂಡನೆ ಪ್ರಯೋಜನ ತಿಕ್ಕುನೆ ತಿರಿಯಂದ ಪೋಂಡ ನಮಗ ದಾಲ ಪ್ರಯೋಜನ ತಿಕ್ಕುಜಿ ಅವೇ ಹರೇ ಕೃಷ್ಣ ಅಂಚ ದೇವರನ ಬಗ್ಗೆ ನಮ್ಮ ತಿರಿಯೋ ನೋಡು ಹರೇ ಕೃಷ್ಣ ಮತ್ತಜಿತ್ತೆ ಹರೇ ಕೃಷ್ಣ ಕೆಂಡತೆ ಅಂಚದ್ ಈ ಶ್ಲೋಕ ನಮ್ಮ ಮಾತೆಲ್ಲ ಪಂಕವೇ ಏತಾನ್ಯ ಸಂಹಂತಿ ಯಥಾ ಮಹತ್ ಆದೀನಿ ಸಪ್ತ ವೈ ಕಾಲ ಕರ್ಮ ಗುಣೋಪೇತೋ ಜಗದಾದಿರುಪಾವಿಶತ್ ಮಾತೆಲ್ಲ ಶ್ಲೋಕ ಪಲ್ಯವೇ ಮಾತೆಲ್ಲ ಅನ್ಬೇಕು ಮನ್ಪೆ ಮಾತೆಲ್ಲ ಶ್ಲೋಕ ಪಲ್ಯ ಹರೇ ಕೃಷ್ಣ
ಕೃಷ್ಣ ಏತಾನ್ಯ ಸಂಹತ್ಯ ಯದಾ ಮಹದಾದೀನಿ ಸಪ್ತ ವೈ ಕಾಲ ಕರ್ಮ ಗುಣೋಪೇತೋ ಜಗದಾದಿರುಪಾವಿಶತ್ ಏತಾನಿ ಇಂದು ಅಸಂಹತ್ಯ ಮಿಶ್ರ ಆವಂದೆ ಯದಾ ಯಾಪ ಮಹತ್ ಆದೀನಿ ಮಹತ್ತತ್ವ ಅಹಂಕಾರ ಬೊಕ ಪಂಚಭೂತಗಳು ಸಪ್ತ ಪೂರಲ ಸೇರ್ದು 7 ವೈ ವಾಸ್ತವವಾದ ಕಾಲ ಕರ್ಮ ಕೆಲಸ ಗುಣ ಕರ್ಮ ಪಂಡ ಕೆಲಸ ಗುಣ ಪ್ರಕೃತಿದ ಮೂಜಿ ಗುಣದ ಉಪೇತ ಕೂಡ್ದು ಜಗತ್ ಆದಿ ಸೃಷ್ಟಿದ ಮೂಲನ್ ಉಪಾವಿಶ ಪ್ರವೇಶಿಸಂಡು ಅಂಚದ ಮುಲ್ಪ ವೈನ್ ಪನ್ಪೇರು ಕಾರ್ಯ ಸೃಷ್ಟಿ ಅವೇ ಕಾರ್ಯ ಸೃಷ್ಟಿನ ಭಗವಂತ ಪನೊಂದು ಪೋಪೇರಿ 4 ಶ್ಲೋಕ ಅಂಚದ ಪನೊಂದುಲ್ಲೇರು ಈ ಪುರಾ ತತ್ವಲ್ಲ ಮಿಶ್ರ ಆವಂದೆ ಇತ್ತನಿಗೆ ಅಪಗ ಸೃಷ್ಟಿದ ಮೂಲ ಆಯ್ನ ದೇವೋತ್ತಮ ಪರಮ ಪುರುಷ ಬ್ರಹ್ಮಾಂಡನ ಪ್ರವೇಶಿಸಿದೆ ಆರ್ನೊಟ್ಟಿಗೆ ಕರ್ಮ ಕ್ರಿಯೆ ಬೊಕ್ಕ ಪ್ರಕೃತಿ ಗುಣತ ಲಕ್ಷಣಲು 7 ವಿಭಾಗಲೆಡ್ ಪೂರ್ಣ ಭೌತಿಕ ಶಕ್ತಿಲಿ ಇತ್ತಂಡು ಅಂಚನ್ ಮುಲ್ಪ ಪ್ರಭುಪಾದ ಭಾವಾರ್ಥ ಪನ್ಪೇರು ಕಾರಣದ ಉತ್ಪತ್ತಿನ ಪನ್ನೆರ್ದು ಬೊಕ್ಕ ಕಾರಣದ ಉತ್ಪತ್ತಿನ ಇತ್ತೆ ಪಂಡೇರು ಇತ್ತೆ ಕಾರ್ಯ ಸೃಷ್ಟಿ ಮುಲ್ಪ ಪನ್ಪ ಕಪಿಲ ದೇವೇರು ಪರಿಣಾಮದ ಉಗಮನ ಬಗ್ಗೆ ಮುಲ್ಪ ಪನೊಂದುಲ್ಲೇರು ಈ ಆ ಕಾಲಡ್ ಕಾರಣಲು ಮಿಶ್ರ ಆದಿಜ್ಜಂಡು ಅಪಗ ದೇವೋತ್ತಮ ಪರಮಪುರುಷ ತನ್ನ ಗರ್ಭೋದಕ ಶಾಯಿ ವಿಷ್ಣುನ ಲಕ್ಷಣಡ್ ಪ್ರತ್ಯುಂಜಿ ಬ್ರಹ್ಮಾಂಡನ್ ಪ್ರವೇಶಿಸಿರತೆ ಮೂಜಿ ವಿಷ್ಣು ಉಲ್ಲೇರು ಅದೇ ಮಾತೆರೆಗ್ಲ ಗೊತ್ತುಕೊಡವೆ ಮೂಜಿ ವಿಷ್ಣು ಬೇರೆಗ್ ಮಾತ ಗೊತ್ತು ಮೂಜಿ ವಿಷ್ಣುನ ಪುದರ್ ಅವರ ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲಿ ಮಾತ್ ಗೊತ್ತಾವಡತೆ ಮಾತ ಗೊತ್ತಿಜಿನ ಬಾರಿ ಬಂಗ ಭಾಗವತಂ ಏರೆಗ್ ಮಾತ ಗೊತ್ತುಂಡು ಮೆಸೇಜ್ ಪಾಡ್ಲಿ ಏರೆಗ್ ಮೂಜಿ ವಿಷ್ಣುನ ಬಗ್ಗೆ ಗೊತ್ತುಂಡು ಮೂಜಿ ವಿಷ್ಣುನ ಕೆಲಸ ಮೂಜಿ ವಿಷ್ಣುನ ಪುದರ್ ಅವು ಗೊತ್ತುಂಡು ಅಕ್ಲೊಂದು ಮಾತೆಡ್ಲ ಪನ್ಪನೆ ನೂತ ಮೂಜಿ ಭಕ್ತರು ಉಲ್ಲೇರು ಏರೆಗ್ ಮಾತ ಗೊತ್ತುಂಡು ಅಟ್ಲೀಸ್ಟ್ ಒಂದು ಮೆಸೇಜ್ ಪಾಡ್ಲಿ ಎಸ್ ಪಂಡು ಗೊತ್ತುಂಡು ಎಸ್ ಪಂಡು ಪಾಂಡ ಮಾತೆರೆಗ್ಲ ಗೊತ್ತು ನೋಡು ಮಸ್ಟ್ ಇಂಪಾರ್ಟೆಂಟ್ ಅವು ದಾಯಪಂಡ ತಂತ್ರಡ್ ಪನ್ಪೇರು ಶಿವ ಪಾರ್ವತಿಗೂ ತಂತ್ರ ಪಂಡದು ಉಂಡು ಕೆಲವು ಶಾಸ್ತ್ರ ಉಂಡು ಒಂಜೊಂಜಿ ಎತ್ತು ಸುಮಾರು ತಂತ್ರ ಉಂಡು ತಂತ್ರ ಪೂರ ಸಂಭಾಷಣೆ ನಡಪುನೆ ಪಾರ್ವತಿ ಬೊಕ್ಕ ಶಿವನ ನಡು ಕೆಲವು ಕೇಂದ್ರ ಕುಲಾರ್ನವ ತಂತ್ರ ಬ್ರಹ್ಮಯಾಮಲ ತಂತ್ರ ಅದೇ ಅಂಚದ ಎತ್ತು ಭಕ್ತರು ಮೆಸೇಜ್ ಪಾಡ್ಯಾರ 34 ಅದೇ 34 ಭಕ್ತರೇ ಗೊತ್ತುಂಡು ಹರಿಬೋ ಎಡ್ಡ ವಿಷಯ ಅವೇ ಅಂಚದ ಮೂಜಿ ವಿಷ್ಣು ಅದೇ ಅಂಚದ ಪ್ರಭುಪಾದ್ಲ ನಮಕ್ ಪನ್ಪೇರು ಭಗವದ್ಗೀತೆಡು 7ನೇ ಅಧ್ಯಾಯದ 3ನೇ ಶ್ಲೋಕದ 4ನೇ ಶ್ಲೋಕದ ಭಾವಾರ್ಥ ಪನ್ಪೇರು ಅದೇ ಅಂಚನೆ ಭಾಗವತ ನಮ್ಮ ಕಲ್ಪ ಇದೆ ಸ್ಟಾರ್ಟಿಂಗ್ ಡೇ ಕಲ್ಪ 1ನೇ ಸ್ಕಂದದ 2ನೇ ಅಧ್ಯಾಯದ ಕಲ್ಪ 3ನೇ ಅಧ್ಯಾಯಡ್ಲ ಬರ್ಪುಂಡು ಬೊಕ 2ನೇ ಸ್ಕಂದಡ್ ಬರ್ಪುಂಡು 3ನೇ ಸ್ಕಂದಡ್ಲ ಬರ್ತನೆ ಏನ್ ಮೌರ್ಂಬ ಈ ಚಾಪ್ಟರ್ ಮಾತ್ರ ಬರ್ತನೆ ವಿಷಯ ಮತ್ತೆ ಮೂಜಿ ವಿಷ್ಣುನ ಅಂಚ ಅಲ್ಪ ಭಕ್ತರು ಮೆಸೇಜ್ ಪಾಡ್ಯಾರ ಹರಿ ಬೋಲ್ ಅವೇ ಹರೇ ಕೃಷ್ಣ ಅಂಚ ಮಾತೆರೆಗ್ಲ ಗೊತ್ತುಬೋಡು ಮೂಜಿ ವಿಷ್ಣು ಉಲ್ಲಾರು ಅಂಚದ ಫಸ್ಟ್ ಭೌತಿಕ ಸೃಷ್ಟಿಗೆ ಕಾರಣ ಆಯ್ನ ಮೈನ್ ಏರ್ಪಂಡ ಮಹಾವಿಷ್ಣು ಅರೆ ಕುಡೊಂಜಿ ಪುದರ್ ಕಾರಣೋದಕ ಶಾಯಿ ವಿಷ್ಣು ಪಂಡದು ಮಹಾವಿಷ್ಣುಗು ಪುದರೇ ಎಂಚಿನ ಪಂಡದ ಕಾರಣೋದಕ ಶಾಯಿ
ಅವೆ ಕಾರಣೋದಕಶಾಯಿ ವಿಷ್ಣು. ಇದನ್ನ ಮಹಾವಿಷ್ಣು ಅಂತ ಅಂತಾರೆ. ಅಂಚದ ಆರ್ನೇಡ್ದು ಪೂರ ಇಡೀ ಬ್ರಹ್ಮಾಂಡ ಪಿದೈ ಬರ್ಪುಂಡು ಆರು ಒಂಜಿ ಒಪ್ಪುಂಡು ಒಂಜೆ ವಿಷ್ಣು. ಮಹಾವಿಷ್ಣುಂದು ಏರ್ಪನ್ಪ ಕಾರಣೋದಕಶಾಯಿ ವಿಷ್ಣುಂದು ಏರ್ಪನ್ಪ ಆರು ಒರಿಯನೆ. ಆರ ಕಾರಣ ಸಮುದ್ರಡ್ ಜೆತ್ತುದುಲ್ಲೆರ್ ಕೋಜಲ್ ಓಷನ್ ಅಂತ ಅಂತಾರೆ. ಆರ್ನೇಡ್ದು ಉಂಡತೆ ಅನಂತ ಕೋಟಿ ಬ್ರಹ್ಮಾಂಡ ಪಿದೈ ಬರ್ಪುಂಡು ಆರು ವರ ಶ್ವಾಸ ಬುಂಡೆ ಆಗುದು. ಈ ಮಹಾವಿಷ್ಣುನ ಇದೇ ಬ್ರಹ್ಮನ ಆಯುಷ್ಯ ಏತ್ ಪಂಡ ಉಂಡತೆ ಮಹಾವಿಷ್ಣು ವರ ಶ್ವಾಸ ಬುಡ್ದು ಶ್ವಾಸ ಗೆತ್ತೊನ್ನಾತ್ ಬ್ರಹ್ಮಾಜಿ ಬದುಕು ಲೆಕ್ಕ ಕೊಟ್ಲಿ. ಬ್ರಹ್ಮಾಜಿನ ಆಯುಷ್ಯಪ್ಪನ ಈತೆ ಮಹಾವಿಷ್ಣು ವರ ಶ್ವಾಸ ಬುಡ್ದು ಶ್ವಾಸ ಗೆತ್ತೊನ್ನ ಶ್ವಾಸ ಬುಡ್ನಾಗ ಐಡ್ದು ಸುಮಾರು ಬಡ ಬ್ರಹ್ಮ ಸಂಹಿತೆ ಇದನ್ನು ವರ್ಣನೆ ಮನ್ಪುಂಡು ಅಂಡಾಂತರ ಅಂಚದು ಇಡೀ ಯಾರನ ರೋಮ ಕೂಪಾಡ್ದಿಗೆ ಅನಂತ ಕೋಟಿ ಬ್ರಹ್ಮಾಂಡ ಪಿದೈ ಬರ್ಪುಣಿ ಗುಳ್ಳೆ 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 ಗುಳ್ಳೆ. ಐಟ್ ಮಸ್ತ್ ದೂರ ಪೋಯಿನ ಬ್ರಹ್ಮಾಂಡ ಮಲ್ಲ ಬ್ರಹ್ಮಾಂಡ ನಮ್ಮ ಮಸ್ತ್ ಕೈತಲ್ಡುಪ್ಪುನ ಅಂಚ ನಮ್ಮ ಬ್ರಹ್ಮಾಜಿ ಚತುರ್ಮುಖ ಬ್ರಹ್ಮ 4 ತರೆತ ಬ್ರಹ್ಮ ಅವೇ ಅಂಚದ 4 ತರೆತ ಬ್ರಹ್ಮ 1000 ತರೆತ 10,000 ತರೆತ ಬ್ರಹ್ಮ ಉಳ್ಳೆ ಅಂಚದ ಮಸ್ತ್ ದೂರ ಪೋಯಿನ ಬ್ರಹ್ಮಾಂಡ ಮಲ್ಲ ಬ್ರಹ್ಮ ನಮ್ಮ ಕೈತಲ್ಡೆ 4 ತರೆತ ಚತುರ್ಮುಖಿ ಬ್ರಹ್ಮ. ಅಂಚದ ಆರ್ನೇದು ಸುಮಾರು ಬ್ರಹ್ಮಾಂಡ ಸೃಷ್ಟಿ ಆಗ ಲೆಕ್ಕ ಇಜ್ಜನ್ನಾತ್ ಏನ್ ಈತನ್ ಲೆಕ್ಕ ಮನ್ಪುರ ಅಂಚದ ಕೂಡ ಅವೇ ವಿಷ್ಣು ತುಲೆ ಇದೇನು ತಂತ್ರ ಬಾರಿ ಪೊರ್ಲು ವರ್ಣನೆ ಮಂದೇರು ಸಾತ್ವತ ತಂತ್ರ ಅಂದ್ ಒಂಜಿ ಗ್ರಂಥ ಉಂಡು. ಅಂಚದ ಪುರ ತಂತ್ರ ನಮ್ಮ ಕೆಲವು ತಂತ್ರ ಕೇಂದ್ರ ಕಲ್ಲ ಅದೇ ರೀಸೆಂಟ್ ಅದು ಕುಲಾರ್ನವ ತಂತ್ರ ತುಯ್ಯ ಅಂಚದ ಮುಲ್ಪ ಭಾವಾಡ್ತಾರೆ ಪ್ರಭುಪಾದ ಸಾತ್ವತ ತಂತ್ರ ಇಂಚ ವರ್ಣನೆ ಮಂದಿರ ಪುರ ತಂತ್ರ ಪುರ ಶಿವ ಪಾರ್ವತಿನ ನಡುಟು ನಡಪುನ ಸಂಭಾಷಣೆ ಇದೇನ್ ದಾಯ ತೆರಿಯೋಡು ಇದಕ್ಕೆ ಏನ ದಾಯ ಅದೇ 34 ಭಕ್ತರು ರೆಸ್ಪಾಂಡ್ ಬಂದಾರೆ. ದಾದ ಪಂಡೇರು ಮೂಜಿ ವಿಷ್ಣುನ ಬಗ್ಗೆ ಗೊತ್ತುಂಡು ಪುದರ್ ಸುರೂತ ತುಲೆ ಮುಲ್ಪ ಪನೊಂದುಲ್ಲೇರು ಬಾರಿ ಸ್ಪಷ್ಟವಾದ ಇಚ್ಚಿನಕ್ಲೆ ಗೊತ್ತಿಜೆನು ವಿಷ್ಣು ಒರಿ ಎಂದೇನು ಆಂಡ ಸ್ಪಷ್ಟವಾದ ಪಂಪೇರು ಶಾಸ್ತ್ರ ವಿಷ್ಣುಸ್ತು ತ್ರೀಣಿ ರೂಪಾನಿ. ತ್ರೀಣಿ ರೂಪಾನಿ ತ್ರೀಣಿ ಪಂಡ ಮೂಜಿ ರೂಪಾನಿ ಪುರುಷಾಖ್ಯಾನ್ಯತೋ ವಿದುಹು ಪುರುಷಾವತಾರ ಮೂಜಿ ಭಗವಂತನ ವಿವಿಧ ವಿಧ ಪುರುಷ ವಿಸ್ತರಣೆ ಅಂಚದ ಐಟ್ ಫಸ್ಟ್ ವಿಷ್ಣು ಏಕಂ ತು ಮಹತಾ ಸೃಷ್ಟ ಏಕಂತು ಮಹತಾ ಸೃಷ್ಟ ಪಂಡ ಒಂಜಿನ ವಿಷ್ಣುಗು ಮಹಾವಿಷ್ಣು ಅಂತ ಪನ್ಪೇರು ಈಜಿನ ಕಾರಣೋದಕಶಾಯಿ ವಿಷ್ಣು ಅಂತ ಪನ್ಪೇರು ಇದು ಪುರ ಉಂಡತೆ ವಿಸ್ತರಣೆ ಬರ್ಪುಂಡು ಪಂಡ ಕೃಷ್ಣ ಸುರುಕು ಬಲರಾಮದ್ದು ವಿಸ್ತರಣೆ ಅಪೆರಿಗೆ ಬಲರಾಮರದು ಆದಿ ಚತುರ್ವ್ಯೂಹ ಬರ್ಪುಂಡು ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ಸಂಕರ್ಷಣದು ಕೂಡ ನಾರಾಯಣ ಬರ್ಪೇರು ನಾರಾಯಣದು ಕುಡಂಜಿ ವಿಸ್ತರಣೆ ಬರ್ಪುಂಡು ದ್ವಿತೀಯ ಚತುರ್ವ್ಯೂಹ ಅಂತ ಪನ್ಪೇರು ಪಂಡ ಐಕ್ ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ಈ 2ನೇ ಸಂಕರ್ಷಣದು ಕೂಡ ಬರ್ಪುನಾರೆ ಮಹಾವಿಷ್ಣು. ಅಂಜದ ವಿಷ್ಣು ಬರ್ಪುನೆ ವಿಸ್ತರಣೆದ ವಿಸ್ತರಣೆದ ವಿಸ್ತರಣೆ ತುಲಿ ಇಂಚ ಉಂಡು ಆ ಸುಲಭ ಇಜ್ಜಿಂದು ಅರ್ಥ ಬಂದು ಚೈತನ್ಯ ಚರಿತಾಮೃತ ಮಾತ ಬಾರಿ ಡೀಟೇಲ್ ಆದ್ ಪನ್ಪೇರು ನೆಕ್ಸ್ಟ್ ಮಧ್ಯಲೀಲ ಪೋನ ನಮಗೊಂದು ಮತ್ತೆ ವಿಷಯ ಗೊತ್ತಾ ಫಸ್ಟ್ ದಾಲ ಅರ್ಥ ಅಂಡ್ ಅಟ್ಲೀಸ್ಟ್ ಮೂಜಿ ವಿಷ್ಣು ಆಂಡಲ್ ನಮ್ಮ ತೆರಿಯೋನು ಒಂಜಿನೇದ ವಿಷ್ಣು ಮಹಾವಿಷ್ಣು ಕಾರಣೋದಕಶಾಯಿ ವಿಷ್ಣು ಪನ್ಪೇರು ಆರು ಪೂರ ಭೌತಿಕ ಮಹತ್ತತ್ವ ಪೂರ ಬರ್ಪುನ ಆರ್ನೇಡ್ದು ಬೊಕ್ಕ ದ್ವಿತೀಯಂ ತಂಡ ಸಂಸ್ಥಿತಂ 2ನೇ ವಿಷ್ಣುಗು ಗರ್ಭೋದಕಶಾಯಿ ವಿಷ್ಣು ಅಂತ ಪುದರ್ ಪಂಡ ಮಹಾವಿಷ್ಣುನೇರ್ದೆ ವಿಸ್ತರಣೆ ಪಂಡ ಏತ್ ಬ್ರಹ್ಮಾಂಡ ಉಂಡುಂಡತೆ ಆತ್ ಗರ್ಭೋದಕಶಾಯಿ ವಿಷ್ಣು ಇಲ್ಲ ಪಂಡ ಬೇರೆ ಗರ್ಭೋದಕಶಾಯಿ ವಿಷ್ಣು ಪ್ರತಿಯೊಂಜಿ ಬ್ರಹ್ಮಾಂಡದ ಪರಮಾತ್ಮ ಪಂಡ ಟೋಟಲ್ ಕ್ರಿಯೇಷನ್ ದ ಪರಮಾತ್ಮ ಏರ್ಪಂಡ ಕಾರಣೋದಕಶಾಯಿ ವಿಷ್ಣು ಮಹಾವಿಷ್ಣು ಪ್ರತಿಯೊಂಜಿ ಬ್ರಹ್ಮಾಂಡದ ಪರಮಾತ್ಮ ಏರ್ಪಂಡ ಗರ್ಭೋದಕಶಾಯಿ ವಿಷ್ಣು. ಅಂಚದ ಈ ಗರ್ಭೋದಕಶಾಯಿ ವಿಷ್ಣು ಪಂಡ ಎತ್ ಮಹಾವಿಷ್ಣುನ ಶರೀರದ ಬ್ರಹ್ಮಾಂಡ ಪಿದೆ ಬರ್ಪುಂಡು ಈ ಕಾರಣೋದಕಶಾಯಿ ವಿಷ್ಣು ಕುಡೊಂಜಿ ವಿಸ್ತರಣೆ ಆಪೇರು ಅರೆ ಪುದರ್ ಗರ್ಭೋದಕಶಾಯಿ ವಿಷ್ಣು ನಾರ್ದ ಅದು ಅನ್ಪೇರು ಆ ಪ್ರತಿಯೊಂಜಿ ಬ್ರಹ್ಮಾಂಡಲ್ನ ಪ್ರವೇಶ ಅನ್ಪೇರು ಅಂಡ ಪಂಡ ಕೆತ್ತಿದ ಶೇಪ್ ಉಡುಪುನ ಬ್ರಹ್ಮ ಅಂಡ ಅಂತ
ಅಂಚನೆ ಎತ್ತ ಬಗ್ಗೆ ಬ್ರಹ್ಮಾಂಡದ ಡೀಟೇಲ್ ವಿವರಣೆ ಪುರ ಬ್ರಹ್ಮಾಂಡ ಪುರಾಣ ಅಂದೇ ಉಂಟು. ಬ್ರಹ್ಮಾಂಡಡ್ ಎಂಚೆಂಚಿನ ಉಂಡು ಪೂರ ಬ್ರಹ್ಮಾಂಡ ಪುರಾಣ ವರ್ಣನೆ ಮಾಡ್ತಾರೆ. ಮಸ್ತ್ ಒಂತೆ ಡೀಟೇಲ್ ಅದೇ ಬ್ರಹ್ಮಾಂಡದ ವಿಷಯ ಆ ಪುರಾಣ ಪನ್ಪುಡಕ್ಕೆ ಆ ಪುರಾಣ ಪುದರೆ ಬ್ರಹ್ಮಾಂಡ ಪುರಾಣ ಅವೇ ನಮಕೇನ್ ಬಾ ಕೆಲವು ಏಕಾದಶಿದ ಮಹಾತ್ಮೆಲ್ಲ ಬರ್ಪುಂಡು ಕೆಲವು ವಿಷಯ ಬರ್ಪುಂಡು ಬ್ರಹ್ಮಾಂಡ ಪುರಾಣ ಅಂಚದ್ ಆ ಬ್ರಹ್ಮಾಂಡದ ಪ್ರವೇಶ ಮಂತದ್ ಅರ್ಧ ಬ್ರಹ್ಮಾಂಡನ್ ಅರ್ನ ಬೆಗರ್ದು ಜಿಂಜಾವೆರಿಗೆ ಫಿಲ್ಮ್ ಅನ್ಪೇರು ಬ್ರಹ್ಮಾಂಡ ಖಾಲಿ ಉಪ್ಪುಂಡು ಸೃಷ್ಟಿ ಅನ್ನಗ ಆಂಡ ಭಗವಂತ ಬೆಗರ್ದು ಜಿಂಜಾವೆರು ಜಿಂಜಾದ್ ಐಟ್ ಶೇಷಣ ಮಿತ್ತು ಜೆಪ್ಪೇರು ಬೊಕ್ಕ ಅರ್ನ ಪೊಕ್ಕುಲುಡ್ದು ಒಂಜಿ ತಾವರೆ ಸೃಷ್ಟಿ ಆಪುಂಡು ಗರ್ಭೋದಕ ಕಷಾಯ ವಿಷ್ಣುನ ಆ ತಾವರೆಡು ಬ್ರಹ್ಮನ್ ಸೃಷ್ಟಿ ಮನ್ಪೇರು 14 ಲೋಕನ್ ಸೃಷ್ಟಿ ಮನ್ಪೇರು ಕೂಡ ಅವೇ ವಿಷ್ಣು ಕುಡೊಂಜಿ ವಿಸ್ತರಣೆ ಆಪೇರು ಅರೆಕ್ ಪನ್ಪೇರವೇ ತೃತೀಯಂ ಸರ್ವಭೂತಸ್ಥಂ ಮೂಜಿನ ವಿಷ್ಣು ಅರೆಕ್ ಪುದರೆ ಕ್ಷೀರೋದಕ ಶಾಯ ವಿಷ್ಣು ಆರು ನಮ್ಮ ಬ್ರಹ್ಮಾಂಡದ 14 ಲೋಕದ ಆಮೇಟ್ ಪಂಡ ಸಪ್ತ ಸಾಗರ ಸಪ್ತ ದ್ವೀಪ ಪಂಡದುಂಟು 7 ಕಡಲು 7 ದ್ವೀಪ ನೈಟ್ ಒಂಜಿ ಶ್ವೇತ ದ್ವೀಪದ ಕೈತಲ್ ಕ್ಷೀರಸಾಗರ ಪೇರ್ದ ಕಡಲು ಅಲ್ಪ ಏರುಳ್ಳೇರು ಕ್ಷೀರೋದಕ ಶಾಯಿ ವಿಷ್ಣು ಉಳ್ಳೇರು ಈ ಕ್ಷೀರೋದಕ ಶಾಯಿ ವಿಷ್ಣು ಉಂಡತೆ ಮಾತೆರ್ನ ಹೃದಯ ಉಪ್ಪುನ ಪರಮಾತ್ಮ ವಿಷ್ಣು ಮೂಜಿ ಉಳ್ಳೆ ತುಲ ಏನ್ ಮಲ್ಪ ಸ್ಪಷ್ಟವಾದ ಪಣೆಯನ್ನು ಐಕೆ ಪನ್ನೆ ಈ ಭಾವಾರ್ಥ ಓದನ್ನು ಇಕ್ಲೆ ಗೊತ್ತಾ ಸ್ವಲ್ಪ ಈ ಶ್ಲೋಕ ಸಾತ್ವದ ತಂತ್ರಡ್ ಪಂತೆರ್ ಹೈಕ ಸೃಷ್ಟಿಗ ಶ್ರೀಕೃಷ್ಣನ ಸ್ವಾಂಶ ವಿಸ್ತರಣೆ ಮೂಜಿ ವಿಷ್ಣು ರೂಪಲು ತಾಲುಂಡು ಸುರೂತ ವಿಷ್ಣು ಆಯ್ನ ಮಹಾವಿಷ್ಣು ಮಹತ್ತತ್ವ ಪಂಡದ ಲೆಪ್ಪುನ ಒಟ್ಟು ಹೈಕ ಶಕ್ತಿನ ಸೃಷ್ಟಿಸವೇರು ಟೋಟಲ್ ಭೌತಿಕ ಶಕ್ತಿನ ಸೃಷ್ಟಿ ಮಂತ್ರ ಮಹಾವಿಷ್ಣು ಅವ್ರ ಸ್ವಲ್ಪ ಸ್ಪಷ್ಟ ಗರ್ಭೋದಕ ಶಾಯ ವಿಷ್ಣು ರಡ್ನೆತಾರ ಆರು ಪುರಾ ಲೋಕದ ವೈವಿಧ್ಯನ ಸೃಷ್ಟಿ ಸಾರೆ ಅವೇನ್ ಪ್ರವೇಶ ಮನ್ಪೇರು ಬಾಕಿ ಒಂಜೊಂಜು ಬ್ರಹ್ಮಾಂಡದ ಇದೇನ್ ಸೃಷ್ಟಿ ಮನ್ಪೇರು ಆರು ಪ್ರವೇಶ ಮನ್ಪೇರು ಬೊಕ್ಕ ಮೂಜಿನೆದ ಕ್ಷೀರೋದಕ ಶಾಯ ವಿಷ್ಣು ಸರ್ವಾಂತರ್ಯಾಮಿ ಪರಮಾತ್ಮದ ಪುರಾ ಲೋಕಡ್ಲ ಹಬ್ಬದುಲ್ಲೆ ಪ್ರತಿಯೊಂಜಿ ಅನುಟ್ಲುಂಡೆ ಅವೇ ಅಂಚದ್ ಅರೆಗ್ ಪರಮಾತ್ಮ ಪಂಡ ಪುದರ್ ನಮ್ಮ ಹೃದಯ ಉಪ್ಪುನಾರು ಕ್ಷೀರೋದಕ ಶಾಯಿ ವಿಷ್ಣು ಪರಮಾತ್ಮ ಅಂಚದ್ 6 ಅನುಟ್ಲೆಡು ಉಲ್ಲೇರು ಪ್ರತಿಯೊಂಜಿ ಅನುಟ್ಲ ಹೇಗೆ ವಿಷ್ಣು ಉಂಟು ಪುದರ್ ಈ ಮೂಜಿ ರೂಪಲೇನ ತೆರಿನಕ್ಲಿಗೆ ಹೈಕ ಬಂಧನದ್ ಬುಡ್ಪಾವನವರಿಗೆ ತಾನಿ ಜ್ಞಾತ್ವ ವಿಮುಚ್ಚತೆ ಈ ಮೂಜಿ ವಿಷ್ಣು ತೆರಿನಕ್ಲ ಸಂಸಾರ ಬಂಧನ ಬಿಡುಗಡೆ ಅಪ್ಪರ ಐಕೋಸ್ಕರ ಮಾತೆರೆಗಳು ಗೊತ್ತುಗೋಡು ತೆರಿಯೋಡು ಪಂದೆ ಐಕೋಸ್ಕರ ಪನ್ನೆ ಅಂಚದ್ ವಿಷಯ ಮಾತೆರೆಗಳು ಗೊತ್ತುಗೋಡು ಅಂಚದ್ ಮುಲ್ಪ ಐನೇ ಪ್ರಭುಪಾದ ಪಂಪರಿ ಅನ್ನೋ ವಿಷಯದ ಆಯ್ ಪನ್ನೆ ಪಂಡ ಪುರುಷ ತನ್ನ ಗರ್ಭೋದಕ ಶಾಯ ವಿಷ್ಣುನ ಲಕ್ಷಣ ಪ್ರತಿಯೊಂದು ಬ್ರಹ್ಮಾಂಡನ ಪ್ರವೇಶಿಸ್ಯಾರ ಆರ್ನೊಟ್ಟಿಗೆ ಐನ್ ಭೌತಿಕ ಮೂಲಾಂಶ ಸಮಗ್ರ ಶಕ್ತಿ ಮಹತ್ತತ್ವ ಅಹಂಕಾರ ಸೇರ್ನ ಪೂರಾ 7 ಪ್ರಾಥಮಿಕ ತತ್ವಲು ಇತ್ತಂಡು ಅಂಚದ್ ದೇವೋತ್ತಮ ಪರಮ ಪುರುಷನ ಈ ಪ್ರವೇಶ ಭೌತಿಕ ಜಗತ್ತದ ಅನುಲೆಡ್ಲ ಆರ್ನ ಪ್ರವೇಶನ ಒಳಗೊಂಡುದುಂಡು ಬ್ರಹ್ಮ ಸಂಹಿತೆಡು ಇದನ್ನು ದೃಢಪಡಿಸದೆ ಬ್ರಹ್ಮ ಸಂಹಿತೆದ 5ನೇ ಅಧ್ಯಾಯದ 35ನೇ ಶ್ಲೋಕ ಪಂತೇರು ಅಂಡಾಂತರಸ್ಥ ಪರಮಾಣು ಚಯಾಂತರಸ್ಥಂ ಆರು ಬ್ರಹ್ಮಾಂಡದ ಉಲೈ ಮಾತ್ರ ಅಣುತ್ತ ಉಲೈಲ ಉಳ್ಳೇರು ಪ್ರತಿಯೊಂಜಿ ಅನುಟ್ಲ ಪ್ರತಿಯೊಂಜಿ ಜೀವನ ಹೃದಯ ಇಡ್ಲ ಆರು ಉಳ್ಳೇರು ಪ್ರತಿಯೊಂಜಿ ಒಂದೆತ್ತ ಉಲೈಲ ದೇವೋತ್ತಮ ಪರಮ ಪುರುಷ ಗರ್ಭೋದಕ ಶಾಯಿ ವಿಷ್ಣು ಪ್ರವೇಶಿಸಾಯರು ಭಗವಂತ ಪೂರಾ ದಿಕ್ಕಲು ಉಳ್ಳ ಮಾತೆರ್ನ ಉಲೈಲ ಉಳ್ಳೇರು ಪಿದೈಲ ಉಳ್ಳೇರು ಅದೇ ಉಪನಿಷತ್ತು ಪನ್ಪುಂಡು ಭಾಗವತ ಪನ್ಪುಂಡು ಅದೇ ಸುಮಾರು ತುಪ್ಪ ಕುಂತಿಮಾರಣಿಯ ಸ್ತುತಿ ಇಟ್ಟು ಈಶಾವಾಸ್ಯ ಉಪನಿಷತ್ತು ತದಂತರಸ್ಯ ಸರ್ವಸ್ಯ ತದು ಸರ್ವಸ್ಯ ಬಾಹ್ಯತಃ ಉಲೈಲ ಉಳ್ಳೇರು ಪಿದೈಲ ಉಳ್ಳೇರು ಮಾತ ದಿಕ್ಕಲ ದೇವರು ಅಂಚದು ಐನ್ ಮುಲ್ಪ ಪಂಡೆ ಅಂಚ ನೆಕ್ಸ್ಟ್ ನಮ್ಮ ತೂಕ ಅಂಚದು ಪೂರ್ಣ ಭೌತಿಕ ಶಕ್ತಿ ಇತ್ತಂಡು 7 ವಿಭಾಗಡ್ ಅಂಚ ನೆಕ್ಸ್ಟ್ ಶ್ಲೋಕ 51 ದಾದ ಪಂತಾರೆ ಅವೇ
ತಥಾ ತೇನ ಅನುವಿದ್ಧೇಭ್ಯ ಯುಕ್ತೇಭ್ಯ ಅಂಡಂ ಅಚೇತನಂ ಉತ್ತಿತಂ ಪುರುಷ ಯಸ್ಮಾತ್ ಉದತಿಷ್ಠತ್ ಅಸೌ ವಿರಾಟ್. ನಾನು 2 ಸರಿ ಶ್ಲೋಕ ಪಂತ್ರೆ ಬೊಕನ ಮಾತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ. ತಥಾ ತೇನ ಅನುವಿದ್ಧೇಭ್ಯ ಯುಕ್ತೇಭ್ಯ ಅಂಡಂ ಅಚೇತನಂ ಉತ್ತಿತಂ ಪುರುಷ ಯಸ್ಮಾತ್ ಉದಾತಿಷ್ಠ ಆಸೌ ವಿರಾಟ್. ತಥಾ ತೇನ ಅನುವಿದ್ಧೇಭ್ಯ ಯುಕ್ತೇಭ್ಯ ಅಂಡಂ ಅಚೇತನಂ ಉತ್ತಿತಂ ಪುರುಷ ಯಸ್ಮಾತ್ ಉದತಿಷ್ಠತ್ ಅಸೌ ವಿರಾಟ್. ಮಾತೆಲ್ಲ ಶ್ಲೋಕ ಪಲ್ಲವೇ ಮಾತೆಲ್ಲ ಅನ್ವಿತ್ ಬಂತ. ಹರೇ ಕೃಷ್ಣ. ತಥಾ ತೇನ ಅನುವಿದ್ಧೇಭ್ಯ ತಥಾ ತೇನ ಅನುವಿದ್ಧೇಭ್ಯ ಯುಕ್ತೇಭ್ಯ ಅಂಡಂ ಅಚೇತನಂ ಉತ್ತಿತಂ ಪುರುಷ ಯಸ್ಮಾತ್ ಉದಾತಿಷ್ಠನ್ ಅಸೌ ವಿರಾಟ್. ತಥಾ ಐದು ಬೊಕ್ಕ ತೇನ ಭಗವಂತನೇರ್ದು ಅನುವಿದ್ಧೇಭ್ಯ ಈ 7 ತತ್ವಲೇರ್ದು ಕ್ರಿಯಾಶೀಲವಾದ ಯುಕ್ತೇಭ್ಯ ಒಟ್ಟಿಗೆ ಸೇರ್ದು ಅಂಡಂ ಒಂಜಿ ಕೆತ್ತಿ ಅಂಡ ಪಂಡ ಅದೇ ಹಿಂದಿನ ಮಾತರಿಗಳು ಗೊತ್ತು. ಅಚೇತನಂ ಚೈತನ್ಯ ರಹಿತವಾಯಿನ ಉತ್ತಿತಂ ಅಭಿವ್ಯಕ್ತ ಅಂಡ್ ಪುರುಷ ವಿಶ್ವಾತ್ಮ ಯಸ್ಮಾನ್ ಓವೆಡ್ದು ಉದತಿಷ್ಠತ್ ಆವಿರ್ಭವಿಸಂಡ್ ಅಸೌ ಅಂಚಿನ ವಿರಾಟ್ ಕೊಂಡಾಡಲ್ಪಡ್ನ ಅಂಚದ ಈ ಆ ಸಪ್ತ ತತ್ವ ಕ್ರಿಯಾಶೀಲ ಆಯ್ನವು 7 ತತ್ವ ಏನ್ ಪನ್ಪೇರ್ ಮುಲ್ಪ ಅಂಚದ್ ಬ್ರಹ್ಮಾಂಡ 7 ತತ್ವ ಉಂಟು ಪದರೆ ಅಂಚದ್ ಆ ಸಪ್ತ ತತ್ವಲು ಕ್ರಿಯಾಶೀಲ ಆಂಡ್ ಭಗವಂತನ ಸಾನ್ನಿಧ್ಯಡ್ ಒಂಜಾಂಡ್ ಅಪಗ ಒಂಜಿ ಬುದ್ಧಿರಹಿತ ಅಂಡ ಉದಯಿಸಣ್. ಬುದ್ಧಿರಹಿತ ಬಣ್ಣ ಜಡ ಅಂಚಾಯಿನ ಪ್ರಸಿದ್ಧ ವಿರಾಟ್ ವ್ಯಕ್ತಿ ಉದ್ಭವಿಸರು. ಅವೇ ನೆಕ್ಸ್ಟ್ ಬರ್ಕೊಂಡು ವಿರಾಟ್ ರೂಪ ಆಯ್ತ ವರ್ಣನೆ ನೆಕ್ಸ್ಟ್ ಬರ್ಕೊಂಡು ಮುಲ್ಪ ತುಲೆ ರೂಪದ ಭಾವಾರ್ಥ ನಮಕ್ ಇದನ್ ತಿರಿಪಾವರು ಪೊಪ್ಪ ಅಮ್ಮ ಇಜ್ಜಂದೆ ಪೊಪ್ಪ ಅಮ್ಮನೆರ್ದು ಲೈಂಗಿಕ ಜೀವನಡ್ ಪದಾರ್ಥ ಸಂಯೋಗ ಆಪುನ ಅಲ್ಪ ಪೇರ್ದಂಚಿನ ಉಪ್ಪುನ ದ್ರವ ಬೊಕ್ಕ ಸ್ರಾವ ಪದಾರ್ಥಡ್ ಆತ್ಮ ಸ್ವೀಕರಿಸವನಾಯನ ಸನ್ನಿವೇಶನ ಸೃಷ್ಟಿಸವನ ಅಂಚ ಪಂಡ ಇಂಚ ಪಂಡ ನಮ್ಮ ನೆಕ್ಸ್ಟ್ ಕಲ್ಪ ಮೂಜಿನ ಸ್ಕಂದ ನುವೆ ಸ್ಕಂದಡ್ 31ನೇ ಅಧ್ಯಾಯ ಅವು ಪಂಡದ್ ಕೊಟ್ಕೊಂಡು ಬಾಲೆ ಇಂಚ ಹಾಕೊಂಡು ಅಂಚ ನಮ್ಮ ಅಮ್ಮನ ಗರ್ಭಣ ಇಂಚ ಪ್ರವೇಶ ಮನ್ಪ ಈ ವಿಷಯ ಪುರ ಪಂಡದ್ ಕೊಟ್ಬರವೇ 31ನೇ ಅಧ್ಯಾಯ ಬರ್ತದೆ. ನಾವು ಫುಲ್ ಚಾಪ್ಟರ್ ಅಮ್ಮನ ಬಂಜಿನ ಇಂಚ ಪ್ರವೇಶ ಅಂಚದ ಈ ಪದಾರ್ಥದ ಸಂಯೋಜನೆ ಕ್ರಮೇಣ ಪೂರ್ಣ ಶರೀರವಾದ ಬೊಲೆಕೊಂಡು ಪಂಡ ಪುರುಷನ ಹಿಡಿದು ಬರ್ತನ ವೀರ್ಯ ಸ್ತ್ರೀನ ರಕ್ತ ಅಂಡಾನು ಅಂಚದ ಈ ತತ್ವನೇ ಬ್ರಹ್ಮಾಂಡದ ಸೃಷ್ಟಿಗಳ ಅನ್ವಯಿಸವನು ಪಂಪರು. ಆ ಮೂಲಾಂಶಗಳು ಇತ್ತನಲ ಭಗವಂತ ಐತೊಲೈ ಪ್ರವೇಶಿಸನಗ ಮಾತ್ರ ವಾಸ್ತವಿಕವಾದ ಪದಾರ್ಥ ಪ್ರಚೋದಿತಾಂಡ್ ಸೃಷ್ಟಿಗ ಅವೇ ಕಾರಣ. ನಮ್ಮ ಸಾಮಾನ್ಯ ಅನುಭವಡ್ಲ
ನಮ್ಮ ಇದೇನು ತೂಲಿ ಮಣ್ಣು ನೀರು ಬೊಕ್ಕ ತೂ ನಮ್ಮ ಒಂದು ದಿಪ್ಪ ಆಂಡ ನಮ್ಮ ಅವೇನು ಕೂಡಿಸವನ ಕೆಲಸ ಮಂತ್ನಾಗ ಮಾತ್ರ ಮೂಲ ಅಂಶಗಳು ಇಟ್ಟಿಗೆದ ರೂಪನ್ನು ಪಡೆಯೋಣ ಒಂಜಿ ಇಟ್ಟಿಗೆ ಉಂಡ ಅದೇ ಮಣ್ಣು ನೀರು ತೂಗೋಡು ಅದೇ ಅವ ಅಂಚೆನೆ ಆಪುಜ ಐನು ಒಟ್ಟು ಸೇರ್ಸಣ್ಣ ಮಾತ್ರ ಇಟ್ಟಿಗೆದ ರೂಪ ಪಡೆಯರ ಐನೇ ಮುಲ್ಪ ಕಂಪೇರ್ ಜೀವಿ ದ ಶಕ್ತಿ ಇಜ್ಜಂದೆ ಜಡ ಆಕಾರ ಪಡೆಯುವ ಸಾಧ್ಯನೇ ಇಜ್ಜಿ ಜೀವಿದ ಶಕ್ತಿ ಇಜ್ಜಂದೆ ಜಡ ಆಕಾರ ಪಡೆಯುವ ಸಾಧ್ಯತೆ ಇಜ್ಜಿ ಅಂಚನೆ ವಿರಾಟ್ ಪುರುಷನ ಅಂಚನೆ ಪುನ ಪರಮ ಪ್ರಭುನ ನಡೆದು ಪ್ರಚೋದಿತ ಆದುಂಡು ಅಂಚದ ಭೌತಿಕ ಪ್ರಪಂಚ ಅಭಿವೃದ್ಧಿ ಗೊಳ್ಳುಜಿ ಯಸ್ಮಾತ್ ಉದಾತಿಷ್ಠಾತ್ ಅಸೌ ವಿರಾಟ್ ಅಂಚದ ಈ ಶ್ಲೋಕಡೆ ಪಂತೆ ಆರ್ನ ಪ್ರಚೋದನೆಡ್ದು ಅಂತರಿಕ್ಷ ಸೃಷ್ಟಿಯಾಂಡ್ ಐಟ್ ಭಗವಂತನ ವಿಶ್ವರೂಪ ಸಹ ವ್ಯಕ್ತಾಂಡು ವಿಶ್ವರೂಪದಲ್ಲ ವರ್ಣನೆ ಉಂಟಾಯಪಂಡು ಈ ವಿರಾಟ್ ರೂಪದ ವಿಷಯ 2ನೇ ಸ್ಕಂದಡ್ಲ ಬತ್ಕೊಂಡು ಅದೇ 2ನೇ ಸ್ಕಂದ 2ನೇ ಅಧ್ಯಾಯ ಪನ್ಪೇರು ಈ ವಿಚಾರನ ಅಂಚದ ಮುಲ್ಪಲ ಎಂತಿರಿಪಾವ ಅಂಚದ ಮುಲ್ಪ ಒಂದು ಡೀಟೇಲ್ ಆದ್ ಪಂಪೇರು ಅಂಚದ ಏನ್ ಮುಲ್ಪ ನಮ್ಮ ನೆಕ್ಸ್ಟ್ ಅಂಚದ ಈ ಶ್ಲೋಕ ನಮ್ಮ ಎಲ್ಲೇನೆ ಡಿಸ್ಕಷನ್ ಮನ್ಪೋಗ ನೆಕ್ಸ್ಟ್ ಭಾವಾರ್ಥ ಮಸ್ತ್ ಉಂಡು ಇಲ್ಲಿ ನಮ್ಮ ತುಯ್ಯರ ಪೋಂಡ ಇದನ್ನು ಕಂಪ್ಲೀಟ್ ಮನ್ಪೇರ ಆಪುಜಿ ಅವೇ ಅಂಚದ 2 ಶ್ಲೋಕ ಉಂಡು ಪೊಡನೆಲ್ಲೇ ಅಂಚದ ಪನೇರ್ ಪೋಂಡ ಮಸ್ತ್ ವಿಷಯ ಉಂಡವೆ ಈ ವಿಷಯ ಕಲ್ಪರೆ ಅನೆಲ್ಲ ತುಕ ಸ್ಲೈಡ್ ಮನ್ಪೆ ಅವೇ ಇತ್ತೆ ಎಂಚ ಈ ವಿಷಯ ನಮ್ಮ ತುಯ್ಯ ಎಂಚ ಬತ್ತನು ಒಂಜೊಂಜಿ ತತ್ವ ಎಂಚ ಸೃಷ್ಟಿ ಆಪುನು ಅದೇ ಅದು ಸ್ಲೈಡ್ ಪಾಡ್ ತೋಜಂಡ ದಾದ ಆಪುನಂತೆ ಈಸಿ ಆದ ಅರ್ಥ ಮಂತನ ಆಪುನಂತೆ ಎಂಚಿನ ಪಂಡ ಚುರುಬಂಗ ಆಪುನು ಅವೇ ಅದಕ್ಕೆ ಎಂಡ ಅರ್ಥ ಆಪುನು ಅಂಚದ ಆಲೆ ಇಜ್ಜಿ ಇದು ಪೂರ ಎಂಚ ಜಗತ್ತು ಸೃಷ್ಟಿ ಆಪುನು ಪೂರ ಪನೊಂದು ಪೋಪೇರು ಭಾಗವತರ ಪ್ರತಿಯೊಂಜಿಲ ಎಂಚ ಬತ್ತನ ಅವೇ ನಮ್ಮ ಶಾಲೆಡ್ ಪೋದು ಕಲ್ತನ ನಮಕ್ ಈತ ಡೀಟೇಲ್ ಗೊತ್ತಾಗ ಮ್ಯಾಟರ್ ಬಗ್ಗೆ ಮ್ಯಾಟರ್ ಆ ಮ್ಯಾಟರ್ ಎಂಚ ಅಂಡು ಅವೇನು ಭಾಗವತ ಪಣಿ ಪುನೇತ್ ಡೀಪಲ್ ನಾಲೆಜ್ ಅದೇ ಜಗತ್ತು ಎಂಚ ಪ್ರಪಂಚ ಮತ್ತೆ ನಮ್ಮ ಕಲ್ತ ಇತ್ತು ಪ್ರಪಂಚ ಪ್ರಪಂಚ ಶಬ್ದದ ಅರ್ಥ ಎಂಚ ಪಂಚಭೂತಲೆ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ನಿರ್ದಾಯನ ಪ್ರಪಂಚ ನೈಟ್ ಪೂರ ಇಂಚಿಂಚ ಆಪುನ ಸಂಯೋಜನೆ ಅಂಚ ನಮ್ಮ ಶರೀರ ಆಯಿಲ್ಲ ಈ 5 ತತ್ವ ಅಂತ ಅವೇ 5 ತತ್ವ ಅಂತ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಅಂಚೆ ಲಾಸ್ಟ್ ಅಂಚೆನೆ ಅದೇ ಆತ್ಮ ಇತ್ತನೇಟ ಅವು ಕೆಲಸ ಅನ್ಕೊಂಡು ಆತ್ಮ ಶರೀರ ಬುದ್ದು ಪೋಯ್ ಲೆಕ್ಕನೆ ಮಣ್ಣುಡು ಮಣ್ಣಾದ ಕೂತ್ಕೊಂಡು ಒಕ್ಕ ಶರೀರ ಪುರೋ ಆಪುಸ್ ಇಲ್ಲಿ ಪೂರ ಎಕ್ಲ ಶಕ್ತಿ ಕೊರ್ಪುನ ಆತ್ಮಡ ಇಂಚಿನ ಚೈತನ್ಯ ಅವೇ ಆತ್ಮದ ಜ್ಞಾನ ಆತ್ಮದ ಬಗ್ಗೆ ನಮ್ಮ ತಿಳಿಯೋದು ಅವು ಸಾಮಾನ್ಯ ಜನಕ್ಕೆ ಅರ್ಥ ಅನ್ಪುನ ಸುಲಭನೇ ಇಚ್ಚಿ ಅದು ಸ್ಪಷ್ಟವಾದ ಪಂಪೇರು ಪುರ ಉಪನಿಷತ್ತುಡು ಪುರಾಣ ಪುರ ಬರ್ಬೋದು ನಮ್ಮ ಆತ್ಮತತ್ವದ ಬಗ್ಗೆ ತಿಳಿಂಡ ಅವೇ ಜನ್ಮ ಲಾಭ ಸಾಂಖ್ಯ ಅಂದೈಕೆ ಪಂಪೆ ಸಾಂಖ್ಯ ಪಂಡನೆ ಜಡ ಬೊಕ್ಕ ಚೇತನದ ಡಿಫರೆನ್ಸ್ ನ ಅರ್ಥ ಮಂತೋದು ಅವೈತೆ ಸಾಂಖ್ಯ ಶಾಸ್ತ್ರ ಕಪಿಲ ಭಗವಂತ ಪಂಪೆ ಭಗವದ್ಗೀತೆ 2ನೇ ಅಧ್ಯಾಯ ಬರ್ಪುನು 2ನೇ ಸ್ಕಂದಡ್ಲ ಕೆಲವು ವಿಷಯ ತಿರಿಪಾವೆ ಅವೇ ಇದೆ ನಮ್ಮ ತಿರಿಯೋಣ ತೆರಿನ ನಮ್ಮ ಕೂಡ ಈ ಜಡ ಪ್ರಪಂಚಗ ನಮ್ಮ ಬರೋಡೊಂದು ಹೆಚ್ಚು ಅದೇ ಬತ್ತನ ಏತ್ ಕಷ್ಟ ಉಂಡು ಗೊತ್ತುಂಡದೆ ಮುಲ್ಪ ನಮ್ಮ ತುಲೆ ಬತ್ತದಿಲ್ಲ ನಮ್ಮ ಅಜ್ಞಾನಡ್ ಪೂರ್ಣ ದುಃಖ ಅನುಭವಿಸ ಪಂಡ ಇನ್ನು ಪನೆರೆ ಪಂಡ ನಮ್ಮ ಅನಾಥ ಲೆಕ್ಕ ಬದುಕುವ ಅದೇ ಬೇಜಾರು ಮಂತೊಂದು ಟೆನ್ಷನ್ ಮಂತೊಂದು ಇತ್ತ ತುಲೆ ನಮ್ಮ ದೇವರನ ಬಗ್ಗೆ ಗೊತ್ತ ನಮಕ್ ಏತೊಂಜಿ ಜೀವನ ನೆಮ್ಮದಿ ಬೈದು ಅದೇ ದೇವರು ಉಳ್ಳೇರೆ ಅಂಚಿನ ಪೋಡಿಗೆ ಪನ್ಪುನೇ ಪೋದು ಪನ್ಪುಣ ದೇವರನೊಟ್ಟಿಗೆ ನಮ್ಮ ಸಂಬಂಧ ನಮ್ಮ ಪಿರ ಸ್ಥಾಪನೆ ಮಂತ ಅಂಚ ನೆಮ್ಮದಿ ಪೆಂಚಿನ ಆಂಡ್ಲ ಒಯ್ಕಲ ಪೋಡಿಗೆ ಅದೇ ನಮ್ಮ ತೆರೆಯೋಣ ಇಜಿನ ಮಸ್ತ್ ಪೋಡಿಗೆ ಅದೇ ಫುಲ್ಲು ಯೋಚನೆನೆ ಜೀವನ ಇಡೀ ಟೆನ್ಷನ್ಡೇ ಕಲೆವು ಅಂಚಿನಾಕ್ಲಿ ಅದೇ ನೆಕ್ಸ್ಟ್ ದಾದಾವು ಹೌದಾದವು ಫ್ಯೂಚರ್ ದಾದಾವು ಅಂಡ್
ದೇವರೇನ ಅರ್ಥ ಮಂತೊಂದರೆ ಅಕ್ಲು ಇಟ್ಲ ಬೇಜಾರ್ ಮಂತುದೆರ್ ಕೋಡೆದ ಶ್ಲೋಕಡ್ಲ ನಮ್ಮ ತುಯ್ಯ ಅದೇ ಕೊಡೆ ಯಮರಾಜರ ಒಂದು ಶ್ಲೋಕದ ಪಂಡಿತರ ನಚಿಕೇತ ಅಕ್ಲಿ ಭೌತಿಕ ಜಗತ್ತದ ಬದಲಾವಣೆಗೆ ಓಡಿಯನ್ನೇ ಇಚ್ಚಾರು ಧೀರ ಆ ವ್ಯಕ್ತಿ ಧೀರ ಆಗುತ್ತೆ ಆಗ ಶೋಕನೇ ಅಪ್ಪುಜಿ ಇಂಚಿನ ಆಂಡಲ ಜೀವನ ವೈಕ್ಲ ಬೇಜಾರು ಮನ್ಪರೆ ಬಲ್ಲಿ ಮತ್ತೆ ಬೇಜಾರು ಆವೊಂದುಂಡು ಮತ್ತೆ ನಮ್ಮ ಡಿಸ್ಟರ್ಬ್ ಆವೊಂದುಲ್ಲ ಜೀವನಡ್ದಾಲ ಆನಗ ಪಂಡ ನಮ್ಮ ಅರ್ಥ ಮಂತೋ ನೋಡೀತು ನಮ್ಮ ಅಜ್ಞಾನಡುಲ್ಲ ಈ ಅಜ್ಞಾನಡ್ದೇಂಕ ಪಿದೆ ಪಂಡು ಮತ್ತೆ ಅಜ್ಞಾನಡ್ದೇರು ಪಿದೈ ಬೈದೇರು ಅಕ್ಲೆಗ್ ದುಃಖ ಮತ್ತೆ ಅಪ್ಪಗ ಯೋಚನೆ ಫಸ್ಟ್ ಅಂಚಾವು ನಮ್ಮ ಅಂಡ್ ನಮ್ಮ ಯೋಚನೆ ಮನ್ಕೊಡೋ ಏನ್ ಭಾಗವತಡಿಕೆ ಅಂದೆ ಭಗವದ್ಗೀತಡಿಕೆ ಅಂದೆ ಮತ್ತೆ ಉಪನಿಷತ್ತಡಿಕೆ ಅಂದೆ ಪನ್ಪೆರಿಂಚ ಅದೇ ಎಲ್ಲೆಲ್ಲನೆಕ್ ತೆರಿನಕ್ಲಿ ಆಪಲ ದುಃಖ ಮನ್ಪುಜರು ನಮ್ಮ ಅರ್ಥ ಮಂತ ನಮ್ಮ ಬುದ್ಧಿ ಯೂಸ್ ಮನ್ಪಡ್ ದೇವರು ಬುದ್ಧಿ ಕೊಡ್ತಾರ ಅದಕ್ಕೋಸ್ಕರ ಕಲ್ಪೊಡ್ ಬಂದು ನಮ್ಮ ತೆರೀದಿತ್ತನ ನಮಕ್ ಅಂಚಿನ ಸಿಚುವೇಶನ್ ಬಂದಾಗ ನಮ್ಮ ಬುದ್ಧಿ ಕೆಲಸ ಮನ್ಪುನ ಈ ತಡೆಯೋದು ಅದೇ ಭಗವಂತ ಗಡಿ ಗಡಿ ಪನ್ಪರ್ನ ತ್ವಂ ಶೋಚತೆ ಅರ್ಹಸಿ ವೈಕ್ಲ ಶೋಕ ಮನ್ಪುಂದಾದ ಶೋಕ ಮನ್ಪುನ ವಿಷಯ ಪಂಡ ಅಜ್ಞಾನದ ಲಕ್ಷಣ ವೈಕ್ಲ ಶೋಕ ಮನ್ಪರೆ ಬಲ್ಲಿ ಜೀವನ ಚೇಂಜಸ್ ಆವೊಂದು ಭೌತಿಕ ಜಗತ್ತು ಅದೇ ರಾಧಾನಾಥ್ ಸ್ವಾಮಿ ಮಹಾರಾಜ್ ಪನ್ಪರ್ ಈ ಭೌತಿಕ ಜಗತ್ತನ್ನ ನಿಕ್ಲು ಸೀರಿಯಸ್ ಆದಿ ಗೆತ್ತು ನೋಡ್ಚಿ ಅದೇ ನೀವು ಚೇಂಜ್ ಆವಂದೆ ಪುಣಿ ಇನಿ ಇತ್ತಲೆಗೆ ಎಲ್ಲೇ ಒಪ್ಪೊಂದಿಚ್ಚಿ ಅದೇ ಎಲ್ಲ ಇಂಚಿನ ನಾವು ಚೇಂಜ್ ಆವಂದೆ ಪುಣಿ ಇನಿ ಇತ್ತನಕ್ಲು ಎಲ್ಲ ಅಂಚೆನೆ ಒಪ್ಪೇದಂತ ಪನ್ನೆರ ಈ ಭೌತಿಕ ಜಗತ್ತು ನಮ್ಮ ಸೀರಿಯಸ್ ಆದ ಗೆತ್ತೋನೇರ ಬಲ್ಲ ಸ್ವಲ್ಪ ಬದಲಾವಣೆ ಸ್ವಾಭಾವಿಕವಾಗಿ ಅವೇ ಇದೆ ನಮ್ಮ ಅರ್ಥ ಮಂತು ನೋಡು ಅವೇ ವೈಕ್ಲ ಅವೇ ವಿಷಯಗ್ಲ ನಮ್ ಬೇಜಾರ್ ಮನ್ಪರವಲ್ಲ ಮತ್ತೆ ತೆರಿನಕ್ಲಿ ಆಪ ಲ ಬೇಜಾರ್ ಮನ್ಪುಜರ ಏಕೆ ಕೃಷ್ಣ ಭಗವದ್ಗೀತೆಲ್ಲ ಅರ್ಜುನ ಪನ್ಪರ ಫಸ್ಟ್ ಶ್ಲೋಕ ನಿರ್ದೆ ಪನ್ಪೇರ್ ಅಶೋಚಾನ್ ಅನ್ವಶೋಚಸ್ತ್ವಂ ಪ್ರಜ್ಞಾವಾದಾಂಶ ಭಾಸತೆ ಗತಾಸೂನ ಗತಾಸೂಂಶ ನಾನು ಶೋಚಂತಿ ಪಂಡಿತ ಅಂದ್ರೆ ಪನ್ಪರ್ ಅರ್ಜುನ ಈ ಪಾತೆರ್ರೆ ಮಲ್ಲ ಮಲ್ಲ ಪಂಡಿತರ ಲೆಕ್ಕ ಪಾತೆರು ಅವು ಅಂಚ ಇಂಚ ಅಂದು ಅನ್ನಿ ಗೊತ್ತುಂಡ ಪಂಡಿತರ ఆయనకు తిరిగినట్లు సైత్నక్లేగాడు బతుకునక్లేగాడు దుఃఖం అనిపించాడు అట్లే గుర్తుండు వాస్తవ సత్య ఎంచిన పండు గుర్తుండు అదే ನಮೈತೆ ಭಗವದ್ಗೀತೆಗೆ ಏನ್ ತೆರಿಯೊಂದ ನಮ್ಮ ಆತ್ಮ ನಮಕ ಸಾವಿಜ್ಜಿ ನಮನ್ ಏರ್ಲ ನಮನ್ ಕೆರ್ರೆ ಆಪುಜಿ ಉಪನಿಷತ್ತುಡ್ಲ ಬರ್ಕೊಂಡಿತ್ತೆ ತುಯ್ಯ ಅದಕ್ಕೆ ಮಾತು ತೋಂದಿಲ್ಲ ಕಥಾ ಉಪನಿಷತ್ತು ಇದು ಒಂದೊಂದು ಶ್ಲೋಕಲ್ ಆತ್ ಇಂಪಾರ್ಟೆಂಟ್ ಅವು ಎತ್ತು ನಮ್ಮ ಮೈಂಡ್ ಅನ್ಪಣ ಆತ ಶ್ರದ್ಧಾ ಭಕ್ತಿ ಕಲ್ಪನ ಅಕ್ಲೇಗವು ಎಡ್ಡೆ ಅಕ್ಲ ಮನಸ್ಸನ್ನು ಗಟ್ಟಿ ಬಂತು ಉಲ್ಪಲ ಎಂಚಿನ ಪರಿಸ್ಥಿತಿಡ್ಲ ಅಕ್ಲ ಡಿಸ್ಟರ್ಬ್ ಆಗ್ತದೆ ಇಲ್ಲ ಅಧ್ಯಾತ್ಮದ ಪ್ರಗತಿ ಸಾಧಿಸಿನ ವ್ಯಕ್ತಿ ಪಣ ಅಂಚ ಒಂದು ಸಿಚುವೇಶನ್ ಇಂಚಾಕ್ಲು ರಿಯಾಕ್ಟ್ ಮನ್ಪರ ಇಟ್ಕೊತ ಇಂಚಿನ ಸಮಸ್ಯೆ ಗೊತ್ತಿಲ್ಲ ಫೇಸ್ ಮಾಡ್ತಾರೆ ಅದೇ ದೇವರು ಉಳ್ಳೇರು ಎನ್ನೊಟ್ಟಿಲ್ಲ ಅದೇ ದೇವರ ಸಂಪೂರ್ಣ ಆಶ್ರಯ ಗೆತ್ತು ಅದೇ ನಮ್ಮ ನಚಿಕೇತಂತು ಲಿಲ್ಯ ಬಾಲೆ ಎನ್ಮ 10 ವರ್ಷದ ಬಾಲೆ ಅದೇ ಇಂಚೆತ್ತು ಸ್ಟ್ರಾಂಗ್ ಆಗ ಅದೇ ಪಪ್ಪಗ ಬುದ್ಧಿವಾದ ಪಂಪರ ಯಮರಾಜರಿಗಳು ಭಾರಿ ಖುಷಿ ಆಗ ಅಂಚಿನ ಶಿಷ್ಯ ನಿನ್ನಂಚಿನ ಶಿಷ್ಯೆ ಮಾತಾ ಗುರುನಕ್ಲೆಗ್ಲ ತಿಕ್ಕಾಡ ಈ ಸಾಮಾನ್ಯ ವ್ಯಕ್ತಿ ಇತ್ತು ಈ ಸತ್ಯನ ತೆರಿಯವನೇ ಯೋಗ್ಯ ಏನು ನಿನ್ನ ಅಂಚಿನಕ್ಲೆಗ್ ಸತ್ಯ ಗೊತ್ತಾಕೊಂಡು ಜಾತು ಪೊರ್ಲೋಡು ಅರಿഞ്ഞ ಮತ್ತೆ ನಮಗ್ ತೆರಿಯೋಡ ಐನ ಅಂಚದ ಡೈಲಿ ಮಾತೆಲ್ಲ ಪ್ರಾಕ್ಟೀಸ್ ಮನ್ಪೊಡವೆ ಕಲ್ಪೋಡು ಪೊರ್ಲೋಡು ಒಂದೊಂದು ಶ್ಲೋಕ ಅಂಡಲ್ಲದೆ ಒಂದೊಂದು ಶ್ಲೋಕ ಕೊಡ್ತಾನೆ ಅಂಚ ದೇವರನ ಬಗ್ಗೆ